ಮಾತರೆಗಳ ನಮಸ್ಕಾರ. ಅಮ್ಮೇರ್ ಪೊಲೀಸ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಈ ಮಾತಾರೆಲ್ಲ ನಿಕ್ಲ ಮೋಕೆಡ್ ಎತ್ಕೊಂಡಿಲ್ಲ. ಯಾನ್ ನಿಕ್ಲ ವಿಜಯ್ ವಿನೀತ್. ಸೊ ದುವೆ ಬರ್ಪಿನ 22 ತಾರೀಕು ದಾನಿ ಜೂನ್ ನಮ್ಮ ತುಳುನಾಡಾದ್ಯಂತ ತುಳುನಾಡು ಒರ್ಮೆ ಅಮ್ಮೇರ್ ಪೊಲೀಸ್ ಚಿತ್ರ ರಿಲೀಸ್ ಆಯ್ರ ಉಂಟು. ಈ ಸಂದರ್ಭದ ಮಾತ ಅಮ್ಮೇರ್ ನಕಲು ನಮ್ಮೊಟ್ಟಿಗೆ ಅಮ್ಮೇರ್ ಪೊಲೀಸ್ ತಂಡದ ಮಾತ ಆರ್ಟಿಸ್ಟ್ ನಕಲು ನಮ್ಮೊಟ್ಟಿಗೆ ಉಳ್ಳೇರು. ಐದು ಬೊಕ್ಕ ನಿರ್ದೇಶಕರು ಉಳ್ಳೇರು ಸೂರಜ್ ಶೆಟ್ಟಿ ಅಂಡ್ ಅಂಚೆನೆ ನಮ್ಮ ಒಂಜಿ ಕಟಪ ಅಂಚಿನ ವಿಸ್ಮಯ ವಿನಾಯಕ್ ಉಳ್ಳೇರು, ಅಂಚೆನೆ ನಮ್ಮ ರಾಕ್ ಸ್ಟಾರ್ ರೂಪೇಶ್ ಉಳ್ಳೇರು. ಸೊ ಅಕ್ಲೇನ್ ಮಾತಾಡಲಿ ನಾನು ಮೋಕೆಡ್ ಎತ್ಕೊಂಡಿಲ್ಲ. ಹಾಯ್ ಸರ್, ವೆಲ್ಕಮ್ ಟು ದ ಶೋ. ಥ್ಯಾಂಕ್ ಯು. ಬಾರಿ ನಿಕುಲ್ ಚಪ್ಪೆ ತೋಜುವಾರು ಜನಕುಲ್ ಬಾರಿ ಖುಷಿ ಟುಲ್ಲೇರ್ ನಿಕುಲ್ ಚಪ್ಪೆಡುಲ್ಲಾರ ದಾಯಗನ್ ಗೊತ್ತಾಬ್ಜಿ ಅಮ್ಮೇರ್ ಪೊಲೀಸ್ ರಿಲೀಸ್ ಆವೊಂದು ಪನ್ಪನ ಖುಷಿ ಜನ ಅಮ್ಮೇರ್ ನಕುಲ್ ಬಂದ್ರದ ಎಂಚ ಓ ಅಂಚ ಗೊತ್ತಾ ಬರ್ಸ ಐಕ ಚಪ್ಪೆಡುಲ್ಲಾರ ಡೈರೆಕ್ಟರ್ ಒಂಚೂರು ಚಪ್ಪೆ ಆಪೆಂಗುಲು ಅದು ಡೈರೆಕ್ಟರ್ ದಾಯ ಚಪ್ಪೆಡುಲ್ಲೇರ್ ಗೊತ್ತುಜಿ ಮಾತೆರೆಗ್ಲ ಬಾರಿ ಖುಷಿ ಟುಲ್ಲೇರ್. ಈ ಸತಿ ರಡ್ ಪಿಕ್ಚರ್ ಸೆಂಚುರಿ ಹಾಕದನ್. ಸೊ ಈ ಸತಿ ಮೂಜಿನ ತರ ಸೆಂಚುರಿ ಹಾಕುದು ಜನಕುಲ್ ಮತ್ತೆ ಬಾರಿ ಖುಷಿ ಟುಲ್ಲೇರ್. ಈ ಬಾರಿ ಒಂಜಿ ಡೌಟ್ ಉಡುಲ್ಲಾರು ಅರ್ಜಾಸಿ ಉಲಾಯಿಡ್ ತಿಳಿಪುನಾರು ತಿಳ್ತೊಂದು ಖುಷಿ ಟುಪ್ಪೇರು ಪಿದತ್ತು ತೋಜಿ ಓಹೋ ಅರ್ನ ಕೋಪಲಂಜಿನ ಸೆಟ್ ಡೆಂಗ್ಲೆ ಗೊತ್ತಾಪ ಉಲಾಯಿಡ್ ಕೋಪ ತೋಜಿ ಮಿತ್ರ ಮೀಟಿಂಗ್ ಬರಲ್ಲ. ಓ ಸೂಪರ್. ಸೊ ಬಾರಿ ಖುಷಿ ಅಂಡ್ ನಿಕುಲು ನಮ್ಮ ನಿಕುಲ ಪ್ರಮೋಷನ್ ಮತ್ತ ಅವನು ಅಮ್ಮೇರ್ ಪೊಲೀಸ್ ನಿಕುಲು V4 ಟೀಮ್ ಇದು ಸ್ಟುಡಿಯೋಗೆ ಬೈದಾರು ಸಂಚಾದ ನನ್ನ ನಿಕುಲ್ ಕತೆ ಪಂಡ್ರೆ ಶುರು ಮಲ್ಪಲಿ ಅಮ್ಮೇರ್ ಪೊಲೀಸ್ ಪಿಕ್ಚರ್ ಎಂಚ ಶುರು ಕತೆ ಎಂಚ ಬತ್ತೀನಿ ಅದು ಕತೆ ಅದು ಬಡ ಅದು ಸಿನಿಮಾದ ಕತೆ ಎಲ್ಲ ತೂಪಿನವ್ರು ದುಮ್ಮೆ ನಿಕ್ಲು ಕತೆ ಪಂಡ ಪೋಣ ಖುಷಿ ಆಗ್ಲಿ ಇಲ್ಲಿ ಒಂಜಿ ಮತ್ತೆ ಎಂಗ್ಲು ಪ್ರಮೋಷನ್ ಬೈದಿನಿ ಪಿಕ್ಚರ್ದ ಕತೆ ಬಂದ ಜಾಸ್ತಿ ಬರೋಡು ಆಡಲ್ಲ ಒಂಜಿ ಅಮ್ಮೇರ್ ಪೊಲೀಸ ಪನ್ಪುನ ಒಂಜಿ ಟೈಟಲ್ ಮಾರೆ ಬಾರಿ ಒಂಜಿ ಕ್ಯಾಚಿ ನೆರಡೆ ಒಂಜಿ ಟೈಮ್ದ ಕುಸಲ್ದ ನೆರಡೆ ಮೋಕೆದ ನೆರಡೆ ಓಕೆ ಅಮ್ಮೇರ್ ಪೊಲೀಸ ಏನಂತೀರ ಒಂಜಿ ಟೈಮ್ ಸೊ ಅವೇನೆ ತೇನ ಕೇನ್ನಿ ರೇಂಜಿನ ಮಲ್ಲೆ ನಿಕ್ಲ ಟಿ ಶರ್ಟ್ ಬಾರಿ ಶೋಕ್ ತೋಜಿ ಆಯ್ತಾ ಪಿರೌಡ್ ಅಮ್ಮೇರ್ ಪೊಲೀಸ್ ಅಂತ ಬಂದ್ ಬರುತ್ತೆ ನಕ್ಲೆ ತೋಜಿ ಬಟ್ ಸ್ಟಿಲ್ ಯಾನ್ ಅಂದ್. ಸೊ ಟೋಟಲಿ ಪನ್ನೋಡು ನಾಡ ಬಾರಿ ಒಂಜಿ ಹೈಕ್ಡ್ ಉಂಡು. ಸೊ ಸೂರಜ್ ಶೆಟ್ಟರ್ನ ಫಿಲ್ಮ್ ಪನ್ನಾಗ ಏಪಲ ಒಂಜಿ ಹೈಕ್ಡ್ ಉಪ್ಪುನ್ ನಮ್ಮ ಟಾಪ್ ಉಡುಪುನ್ ಫಿಲ್ಮ್. ಸೊ ನಮ್ಮ ಲಕುಮಿ ಸಿನಿ ಕ್ರಿಯೇಷನ್ಸ್ ಐದಕ್ಕ ಸೂರಜ್ ಅಂದನ ಪ್ರಸಾದ್ ಪುದಾರ್ ಉಂಡು ಪ್ರೊಡಕ್ಷನ್ಸ್ ಹ್ಯಾಂಗ್ ಓವರ್ ಪ್ರೊಡಕ್ಷನ್ಸ್ ಒಟ್ಟಿಗೆ ಸೇರ್ದು. ಸೊ ರಾಜೇಶ್ ಶೆಟ್ಟಿ ಅರ್ನ ಒಂಜಿ ನಿರ್ಮಾಣಡ್. ಸೊ ಅಮ್ಮೇರ್ ಪೊಲೀಸ ನೋ ಪೊಲಿಟ್ರಿಕ್ಸ್ ಪನ್ಪನ ಒಂಜಿ ಸಿನಿಮಾ ಜೂನ್ 22 ರಿಲೀಸ್ ಆವೊಂದುಂಡು. ಸೊ ಜ್ಯೋತಿಡ್ ಬರೋಂದುಂಡು ಐದಕ್ಕ ಮಾತ ತುಳುನಾಡಾದ್ಯಂತ ಮಾತ ಥಿಯೇಟರ್ಸ್ ಎಲ್ಲ ಬರೋಂದುಂಡು. ಸೊ ಐಕೋಸ್ಕರ ಈ ಒಂಜಿ ಕಾರ್ಯಕ್ರಮದ ಮುಖೇನ ಮಾತೆರೆಲ್ಲ ನಿಕ್ಲೇನ್ ಇನ್ವೈಟ್ ಮಲ್ಪೆರೆ ಸಿನಿಮಾ ತೂಯರ ನಮ್ಮ ಇಡೀ ಚಿತ್ರತಂಡ ಬೈದು ಸಂಚಾರ ಬಾರಿ ಖುಷಿ ಆವೊಂದುಂಡು. ಇಡೀ ಚಿತ್ರತಂಡ ಪನೋಲಿ ಆಯ್ತು ನಿಕ್ಲೇನ್ ದಾರ ತೊಂದರೆ ಜತೆ ಪಣ ಮಾತ ರೆಪ್ರೆಸೆಂಟ್ ಓಕೆ ಅವಂದ ಸೂರ್ಯಜರ ಈರ್ದಾದ ಪನ್ಪಾರ್ ಬಾರಿ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಂಡು. ಒಂಜಿ ನಾರ್ಮಲ್ ಕ್ವಶನ್ ಬೇಜಾರ್ ಮಲ್ಪುಜಿ ಅಂದ್ರೆ ಬೇತ ಕ್ವಶನ್ ಇಜ್ಜಿ ನಾರ್ಮಲ್ ಕ್ವಶನ್ ಅದು ಅವೇ ಕೇಳೋಡಿ ಅದು ಸುರುಕ ಎಕ್ಕಸಕ ಅಂಡ್ ಮಾತಾರೆಲ್ಲ ಬಾರಿ ಖುಷಿ ಆಯ್ತು. ಐದು ಬೊಕ್ಕ ಈರು ಒಂಚೂರು ಮಿತ್ತು ಪೋಯಾರು ಐದಕ್ಕ ಪಿಲಿಬೈಲ್ ಮಲ್ತಾರ ಪಿರ ಐದು ಮಿತ್ತು ಪೋಯಾರು ಪಡ ಐದು ಬೊಕ್ಕ ಇತ್ತ ಥರ್ಡ್ ಅಮ್ಮೇರ್ ಪೊಲೀಸ ಬೈದನ್. ಸೊ ನೆಟ್ಟಿರ್ ಮಿತ್ತು ಪೋಪಾರ ಇಂಚ ದಾದ ಆಕ್ಚುಲಿ ಮಿತ್ತು ಬೋರ್ನ ಪೋಯಿನಾರ್ನ ಸ್ಟೋರಿ ಮಿತ್ತು ಪೋಡು ಇರತ್ ಮುಂಜೆ ಕಣ್ಣ ಗೊತ್ತಾವ ಇದು ಮಿತ್ತ ಸಿರುತ್ತ ಅಂದೆ ಅದು ಜನಕುಲ್ ಪನ್ಪೇರ್ ಸಾಧಾರಣ ಈ ಸತಿ ದಾದ ಕೇಂದ್ರಜ್ಜಿ ಮಿತ್ತೆ ಏನ್ ಬಂದ್ ಐಕೀರ್ ದಾದ ಪನ್ಪಾರು ಟೀಸರ್ ತುದು ಬಂದ್ಬಿಡುತ್ತೆ ಅಂದ್ ಪಿಕ್ಚರ್ ತುದು ಬಂದು ಅಂಚದ್ ಬರ ಟೀಸರ್ ಲ ಪುನಃ ತಾತೆ ಅಂಚದ್ ಮಿತ್ತಿ ಇರ್ ಪೋಪಾರ ಮಿತ್ತು ದೂರ ನೀರು ಮಿತ್ತು ಕಕ್ಕೆ ಬೋಲ್ತದು ಪುನಃ ಒಂದು ಲೇರ್ ಪನ್ಪುನ ಇಂಕಲ್ನ ಈ ಒಂಜಿ ನಮ್ಮ ನಾರ್ಮಲ್ ಆಡಿಯನ್ಸ್ ಅಕ್ಲ ಈರ್ ರೈಸ್ ಯಾರು ಈರ್ ಮಿತ್ ಪಾರ್ ಪನ್ಪೇರ್ ಅದೇ. ಸೊ ಅವೇ ಲ್ಯಾಂಗ್ವೇಜ್ ಇಡಿ ಅನ್ಪಾತೇರಿ ಅಂಚ. ಸೊ ಅಂಚ ಅದು ಪಂಡ ಇರೇಗೊಂಜಿ ಇರ ರಡ್ಡು ಸಕ್ಸಸ್ ದಾದ ಉಂಡ ಆ ಸಕ್ಸಸ್ ಜಾಯಿನ್ ಆಪುನ ಪನ್ಪುನ ವಿಶ್ವಾಸ ಉಂಡ ಅಂತ ಪಂದಿರಿ ಅಂಚಕೇನ್ಯ ಅಂಚದಲ್ಲಿ ಜಂಜಿ ಹೊಸ ಟೈಪ್ ಒಂಜಿ ಮಲ್ಪುಗ ಮೂವಿ ನಿತ್ತೇನೆ ಅಂಚ ಎಂಕ್ಲೆ ಖುಷಿ ಆತನು ಎಡ್ಡೆ ಆತನು ಜನಕ್ಕಲು ಪನ್ನೋಡಿತ್ತೆ ಇಂಚ ಆತನು ಅಂಚ ಈ ರಾತೆ ಪನ್ಪಾರು ಈಗ ಬಾರಿ ಒಂಜಿ ಬಂಗಾಪಿನ್ ಮಾರೆ ಸೂರಜ್ ಶೆಟ್ಟಡ ಪಾತೆರ ಓಲಾನ್ ಒಂಜಿ ಫಂಕ್ಷನ್ ಪೋಂಡ ಓಲಾನ್ ಒಂಜಿ ಅವಾರ್ಡ್ ಫಂಕ್ಷನ್ ಪೋಂಡ ಮೀರೊಂಜಿ ಪಾತೆರ್ನೆ ಇಚ್ಚಾತೆ ರಡ್ಡು ಪಾತೆರ್ಲೆ ಬಂಡ ರಡ್ಡು ಥ್ಯಾಂಕ್ಸ್ ಅಂಚ ಐದಕ್ಕ ಕಮಿಂಗ್ ಬ್ಯಾಕ್ ಟು ವಿಸ್ಮಯ ವಿನಾಯಕ್. ಸೊ ಲಾಸ್ಟ್ ಟೈಮ್ ಪಿಲಿಬೈಲ್ ಯಮುನ ಕಡ್ ಬಾರಿ ಒಂಜಿ ಮಲ್ಲ ಬ್ರೇಕ್ ತಿಕ್ಕಿದಿನ ಒಂಜಿ ಮೂವಿ ರೇಗ್ ಸೂರಜ್ ಶೆಟ್ಟರ್ನ. ಸೊ ಈ ಸತಿ ಪೋಸ್ಟರ್ಸ್ ಡೈಟ್ ನೆಟ್ ಮಾತ ಈರ್ಲ ಅರವಿಂದ್ ಅನ್ನೆ ಬೊಕ್ ಈರ್ಲ ಸಾಧಾರಣ ಪೊಲೀಸ್ನ ರೋಲ್ ಡೇ ನಿಕುಲ್ ತೋಜೊಂದುಲ್ಲಾರ್. ಸೊ ಈ ಸತಿ ನಮ್ಮ ಕಟ್ಟಪ್ಪ ಅಂತೂ ಯಾರಲ್ಲ ಆತ ಬೇತೇನೆ ಒಂಜಿ ವಿನಾಯಕ್ ಅಂತೂ ಅಂದ್ರೆ ಎಂಚ ಉಂಡು ಇರ್ನ ಬೇತೇನೆ ಈರ್ ಪೊಲೀಸ್ ಅವನ್ ಬಿಜಾರ ಪೋಸ್ಟರ್ ಆಕ್ಚುಲಿ ಕ್ಲಿಯರ್ ಆಗಿ ಉಂಡ ಪೋಸ್ಟರ್ ಬೇತೇನೆ ಉಂಡವು ಪೋಸ್ಟರ್ಗೋಸ್ಕರ ಕ್ಯಾಚಿ ನಾವು
ಮಿಸಲ ಅಂಚ ಆಮೇಲೆ ಪೊಲೀಸ್ ಬರ್ಪುನೇಕ್ ಆ ಪೊಲೀಸ್ದ ಒಂಜಿ ಸಿಂಬಾಲಿಕ್ ಇದೆ ಮಂತೊಂದುಲ್ಲೇರು ಸೊ ಐತ ಒಂಜಿ ರಿಲೇಟೆಡ್ ಒಂದು ಕ್ಯಾರೆಕ್ಟರ್ ಉಂಡು ಮೂವಿಡ್ ಎನ್ನ ಈ ಸಲದ ಕ್ಯಾರೆಕ್ಟರ್ ಇಜ್ಜಿ ಫಸ್ಟ್ ಏನ್ ಚೆತ್ತೇನ ಸೆಕೆಂಡ್ ಬೇತಿತ್ತು ಥರ್ಡ್ ದ ಬೇತೇನೆ ಕ್ಯಾರೆಕ್ಟರ್ ಇಂಕ್ ವಿಲನ್ ಆಕ್ಚುಲಿ ವಿಲನ್ ಬಂಡ ಆ ಊರ್ ಗೊಂಜಿ ಆ ಪಿಕ್ಚರ್ ಗೊಂಜಿ ವಿಲನ್ ಪಿಕ್ಚರೇ ಕಾಮಿಡಿ ಬೋಡು ವಿಲನ್ ಓಕೆ ಓಕೆ ಸೊ ಅಂಚ ಆ ಟೈಪ್ ಒಂಜಿ ಕಾಮಿಡಿನ ವಿಲನ್ ಅಂಜಿ ಸ್ಕೆಚ್ ಮಾಡಿದ್ವಿ. ಓ ಸೂಪರ್ ಸೂಪರ್ ಸಂಚಾದ್ ಇರ್ನ ತುಯಾರ ಫಿಲ್ಮ್ ತುಯಾರ ಪರ್ಫಾರ್ಮೆನ್ಸ್ ನನ್ನ ತೂಡ ಮ್ಯೂಸಿಕ್ ಆಯ್ಬೇಕನೆ ತುಯಾರ ನೀ ಖುಷಿ ಮಜಾ ಐಗೋಸ್ಕರ ಈರ್ಲ ಕಾತೊಂದುಲ್ಲಾರ್ ಈರ್ಲ 23 ಕಾತೊಂದುಲ್ಲಾರ್ ಅರ್ನಲಕಾನಿ ಮನ 6-23 ಕೊರಿಯರ್ 6-23 ರೆಸ್ಪಾನ್ಸ್ ರೆಸ್ಪಾನ್ಸ್ ಓಕೆ ಅಂಚ ಸೊ ನಾವು ಕಮಿಂಗ್ ಬ್ಯಾಕ್ ಟು ರೂಪೇಶ್ ಶೆಟ್ಟರ್ ಸೊ ರಾಕ್ ಸ್ಟಾರ್ ಈರ್ ಏಪಲ್ಲ ಶೈನಿಂಗ್ ಆವೊಂದು ಪೋರ್ ಇಂಚೊಂಜಿ ಕ್ಯಾಪ್ ಪರಿದಿನ ಜೀನ್ಸ್ ಪಾಡೊಂದು ಪಂಡ ಅಂಚ ಸ್ಟೈಲ್ ಅಂಚ ಬೊಕ ಎಡ್ಡ ಒಂಜಿ ಜಾಕೆಟ್ ಗಿಕೆಟ್ ಬರೋ ಪಾಡ್ದಿನ ನಿಂಕ್ಲೆ ಏಪಲ್ಲ ರಾಕ್ ಸ್ಟಾರ್ ಲಾಕಂದು ತೂವೊಂದಿತ್ತ ಈ ಒಂಜಿ ಪಿಕ್ಚರ್ ಅರ್ಧ ಬ್ರೋ ಎಂಗಲ್ ಬಾತರನಲ್ಲ ಬ್ರೋ ಅಂಚ ಆ ಟೈಪ್ ಎಂಕುಲ್ ತೂವೊಂದಿತ್ತ ಈ ಸತಿ ಮಾತ ಅಮ್ಮೇರ್ ಪೊಲೀಸ್ ಅಡ್ ಎಂಕುಲ್ ಒಂಜಿ ಜೈಲ್ದ ಪಣ ಜೈಲ್ ಕೈದಿಲಕ ಎಂಕುಲ್ ತೂವೊಂದುಲ್ಲ ಪ್ಲಸ್ ಸೈಡ್ ದೊಕ್ಕ ಇರ್ನ ಅಪಿಯರೆನ್ಸ್ ಬೊಕ ಫೋಟೋಸ್ ಮಾತ ತೂನಾಗ ಒಂಜಿ ಮುಂಡು ತುತ್ತದಾರ ಮಂಜಲ್ ಅಂಗಿ ಪಾಡ್ದಾರ ಅಂದ್ ಅಂಚಿನ ಪುರ ಸೀಕ್ವೆನ್ಸ್ ತೂವೊಂದುದ್ರ ರೂಪೇಶ್ ರಾಕ್ ಸ್ಟಾರ್ ಬುಡ್ದು ರಿಯಾಲಿಟಿ ಸ್ಟಾರ್ ಬೈದರ ಪನ್ಪುನ ಒಂಜಿ ಕ್ವೆಶ್ಚನ್ ಮಾರ್ಕ್ ಎಂಕಲ್ ಶಾಕ್ ಸ್ಟಾರ್ ಬ್ರೋ ಉಂತುಲೆ ಬ್ರೋ ಆ ಟೈಪ್ ದ ಎಂಕ್ಲೆ ತೋಜೊಂದುಂಡು ಬೊಕ್ಕ ಐಡ್ದುಲ ಒಂದು ಆನ್ಸರ್ ಮಾಡ್ತೀವಿ ಬೊಕ್ಕಗೆ ಶೋ ಈತ ಆನ್ಸರ್ ಉಂಡು ಬೊಕ್ಕ ಒಂಜಿ ಮಲ್ಲ ಕ್ವಶನ್ ಉಂಡು ಐಕ್ ಒಂದೇ ಟೈಮ್ ಬೋರ್ಡ್ ಐಕ್ ಬ್ರೇಕ್ ಆಗ್ಬೇಕು ಅಂದ್ ಇದು ಖಂಡಿತ ಒಂಜಿ ಸಿನಿಮಾ ಸೀರಿಯಸ್ ಆಗ್ತದೆ ಈ ಸಿನಿಮಾ ಖಂಡಿತ ಒಂಜಿ ಪಲ್ಲೆಕನ ಒಂಜಿ ರಿಯಲಿಸ್ಟಿಕ್ ಸಿನಿಮಾ ಅಡ್ ಯಾನ್ ಅಕ್ಲು ಬೇಕಂತ ಮಾತಿರ್ಲ ರಿಯಲಿಸ್ಟಿಕ್ ಆದ ಆಕ್ಟಿಂಗ್ ಮಲ್ಪರೆ ಡೈರೆಕ್ಟ್ ಬಂದು ಫಸ್ಟೇ ಬಂದಿದ್ದಾರೆ ಯಾರು ಬಂದಿದ್ದು ಇಂಚ ಮುಂಡು ದುತ್ತಾರೆ ಗಡ್ಡ ಬಿಡ್ರೆ ಹಳ್ಳಿದ ಕ್ಯಾರೆಕ್ಟರ್ ಒಂಚೂರು ಹೋಮ್ ವರ್ಕ್ ಹೋಮದ ಬೋರ್ಡ್ ಯಾಕಾರ ಬಂಡೇರಿ ಹೋಮ್ ವರ್ಕ್ ಅತ್ ಇರ್ ಆಕ್ಟ್ ಮಲ್ಪ వచ్చింది ಇರ್ ಬಿಗೆ ಮಲ್ಪಲೆ ಯಾವ ಸೊ ಇಟ್ ಇಡೀ ಸಿನಿಮಾ ಓಲ ನಮ್ಮ ಬೋರ್ಡ್ ಆಕ್ಟ್ ಮಲ್ದಿಜ ಜಸ್ಟ್ ಒಂಜ ಕ್ಯಾರೆಕ್ಟರ್ ಎಂಚೊಪ್ಪು ಒಂಜ ಹಳ್ಳಿದ ಕ್ಯಾರೆಕ್ಟರ್ ಎಂಚೊಪ್ಪು ಎನ್ನದು ಯಾನ ದುಮ್ಮು ಈತನೇ ಹಳ್ಳಿಡೆ ಸೊ ಒಂಚ ಅದು ಜಸ್ಟ್ ಬಿಹೇವ್ ಮಲ್ದು ಡೈಲಾಗ್ ದದ್ದು ನ್ಯಾಚುರಲ್ ಒಂಜಿ ನಮ್ಮ ಲೈಫ್ ಡೆಂಚ ಬಂತ ಸೊ ಅಂಚನೆ ಬಂತ ಇಜಿನ ಒಂಜಿ ಫೈಟ್ ಆಡ್ ಒಂಜಿ ನ್ಯಾಚುರಲ್ ಫೈಟ್ ಕುಡಿಯರು ಒಂದು ಅವು ರೀಟೇಕ್ ಸುಮಾರು ಆತಂದ ಮೇರೆಗೆ ಹಾಕಿರ್ತೀನಿ ಆರ್ಬಿಡ್ಪು ಹಾಕ್ಯಾರೆ ಮಾತ್ರ ಹಾಕ್ಯಾರ ಇಡೀ ಸಿನಿಮಾ ಹೆಂಗೆ ಒಂಜಿ ಕೆಲವು ಸಿನಿಮಾ ಮಂದೆ ದಾಂಡ್ಲ ಹೆಂಗ್ ಒಂಜಿ ಮಸ್ತ್ ಖುಷಿ ಆಯ್ತು ಒಂಜಿ ಕ್ಯಾರೆಕ್ಟರ್ ಬರಲಿ ಬಟ್ ಈ ತರ ಮಲ್ತಿನ ಒಂಜಿ ಸೈಡ್ ಅಣ್ಣ ಒಂಜಿ ಬೇರೆ ಕ್ಯಾರೆಕ್ಟರ್ ಓಕೆ ಹೆಂಗ್ ತಿಕ್ಕೆರ ಸಾಧ್ಯ ಒಂಜಿ ಕ್ಯಾರೆಕ್ಟರ್ ಬಟ್ ಇತ್ತ ತೂನಾಗ ಒಂದೊಂಜಿ ಹೆಂಗ್ಲ ಖುಷಿ ಆಗ ಒಂದ್ ಚೇಂಜ್ ಅವರನ್ನು ಬಂದ್ರೆ ಓಕೆ ಓಕೆ ಬೊಕ ನನೊಂಜಿ ಅವೇ ಮಲ್ಲ ಒಂಜಿ ಕ್ವಶನ್ ಪಂಡೆದ ಅವೇ ಇರೊಂಜಿ ನನೊಂಜಿ ಪೋಸ್ಟರ್ ತೂನ ಫಸ್ಟ್ ಎಂಕುಲ್ ರಿಲೀಸ್ ಆಂಡ್ ಹೀರೋಯಿನ್ ಆರ್ ಬಂಜಿನಾರ ಆದುಲ್ಲೇರ್ ಐದ ಈರ್ ಕರಿ ಒಂಜಿ ಇಂಚ ತೂವೊಂದಲ್ಲ ಸೊ ಅವೇನ್ ತೂನ ಬಿರಲ್ ಎಂಗ್ಲೆ ಶಾಕಿಂಗ್ ಆಂಡ್ ಜೈಲ್ ದೊಲೆ ವಾಟ್ ಇಸ್ ರಾಂಗ್ ವಿತ್ ಸೂರಜ್ ಶೆಟ್ಟಿ ಇನ್ ಬಂದ್ ಅಂಚ ಸೊ ಇರ ದೌದಲ್ಲ ದಾಲ ಕೈವಾಡ ಇರ ದಾಲ ಪೂರ ಡೈರೆಕ್ಟರ್ ಕೈವಾಡ ಮಂದಿರ ಮಾತ ಪಣ ಸಪೋರ್ಟ್ ಮಂದು ಕೈವಾಡ ಬಂದದ ಇನ್ ಅಂತ ಅಂದ್ರೆ ಗೊತ್ತಾಯ್ತು ದಾಲ ಪೋಸ್ಟೆಡ್ ಯಾ ಎಕ್ಸಾಕ್ಟ್ಲಿ ದಾಲ ಇಂಟರ್ವ್ಯೂ ಇಂದ ಒಂದು 6 ಇಂಚ್ ಅರೆ ಇಂಜಿನ ಮಾಡಿ ಮಾತ ಪೂರ ಮುತ್ತ ಓಕೆ ದಾಲ ಕ್ವೆಶ್ಚನ್ ಇತ್ತ ಅರೆ ಇಂಜಿನ ಆ ವಿಷಯ ಓ ಸೂಪರ್ ಅಂದ ಐ ಕೇನೋಡು ಒಂದು ಇತ್ತ ಯಾನು ಓಕೆ ಬ್ರೇಕ್ ಆಗೋಕೆ ಏನು ಸರ್ ಎಂಚ ಅಪ್ಪ ಒಂಚೂರು ಧೈರ್ಯ ಅಡಿಕೆ ಏನೋಲಿ ಬ್ರೇಕ್ ಆಗ್ಬಿಡದೆ ಐಕೋಸ್ಕರ ಸೊ ಎಲ್ಲ ಬ್ರೇಕ್ ಉಂಟು ಬ್ರೇಕ್ ಇರ್ಬೇಕು ಬೊಕ್ಕ ನಮ್ಮ ಪಾತರ ಕತೆ ಮುಂದುವರಿಸುವ ನೋ ಪ್ರಾಬ್ಲಮ್ ಅದೇ ನಲ್ಲ ಮಸ್ತ್ ಕ್ವಶನ್ಸ್ ಉಂಟು ಸೊ ಪ್ರೀತಿಯ ವೀಕ್ಷಕರೇ ಅಮ್ಮೇರ್ ಪೊಲೀಸ ವಿಶೇಷ ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟದಾದ ವಿರಾಮದ ನಂತರ ಮತ್ತೆ ನಮ್ಮ ಕಾರ್ಯಕ್ರಮ ಮುಂದುವರುತ್ತೆ ಟೇಕ್ ಅ ಬ್ರೇಕ್. ವೆಲ್ಕಮ್ ಬ್ಯಾಕ್ ಆಫ್ಟರ್ ದ ಶಾರ್ಟ್ ಕಮರ್ಷಿಯಲ್ ಬ್ರೇಕ್ ಅಮ್ಮೇರ್ ಪೊಲೀಸ ವಿಶೇಷ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ರೂಪೇಶ್ ಶೆಟ್ಟಿ ವಿಸ್ಮಯ ವಿನಾಯಕ್ ಅಂಚನೆ ಸೂರಜ್ ಶೆಟ್ಟಿ ಇಲ್ಲೇರಿ ಸೊ ನಮ್ಮ ಪಾತೆರೋ ಅವೇ ಶೆಟ್ಟಿ ಮನೆಗೆ ನೆನೆ ಪಂಡ್ಯ ನಾ ಪಗನೆ ಪಂಡ್ಯ ಶೆಟ್ಟಿ ವಿಸ್ಮಯ್ ಶೆಟ್ಟಿ ಪನ್ನೋಲಿ ಓಕೆ ಅದು ಪನ್ನಂಗಲ್ಲ ಶೆಟ್ಟಿ ಬಂದಾಗ ಒಂಜಿ ಪಂಚ ಶೆಟ್ಟಿನ ಕುಲ್ ಸೇರಿದ ಪಿಕ್ಚರ್ ಮಲ್ತಿಲ್ಲ ಕಾತಿ ನಾನು ಅಪಗಲ್ಲ ಅವರ ಪಂದಿತ್ತೆ ಸೂರಜ್ ಶೆಟ್ಟಿ ರೂಪೇಶ್ ಶೆಟ್ಟಿ ಹೀರೋಯಿನ್ ಪೂಜಾ ಶೆಟ್ಟಿ ಆಯ್ದಾಗ ನಿಕ್ಲ DOP ಸಚಿನ್ ಶೆಟ್ಟಿ ಬೊಕ ನಿಕ್ಲ ಪ್ರೊಡ್ಯೂಸರ್ ರಾಜೇಶ್ ಶೆಟ್ಟಿ ಸ್ಟಡಿ ಮಾಡಿರ ಶೆಟ್ಟಿಲ್ ಪಂಚಭೂತಲ ನೆತ್ತ ಬಗ್ಗೆ ದಾಲ ಡೈರೆಕ್ಟರ್ ಪನು ನೋ ಕಮೆಂಟ್ಸ್ ಕಲಾವಿದಂತಲೇ ಅದೇ ಕೇನ್ಯಾ ಯೂಶುವಲಿ ಜನರಲಿ ನಮ್ಮ ತೂನಾಗ ಒಂಜಿ ಮಸ್ತ್ ಕರೆಕ್ಟ್ ನೆಟ್ ನೂಪುರ ಒಂಜಿ ಆ ಒಂದು ಕೂಡ್ದು ಬರ್ಕೊಂಡು ಬಂದ ಅಂಚನೆ
ಕ್ವಶನ್ ಲ ಯಾನ್ ಕೇಳೋಡು ಕನ್ಕ್ಲೂಷನ್ ಲ ಯಾನ್ ಪನೋಡು ದಾದ ನಂಬಿನಿ ಅಂದ ಬೈ ಎಂಗ್ಲ ಪೊಡದಿತ್ತಲ್ಲ ಅದು ಬೇಕು ದಾದ ಬಾತದ ಏನ್ ದಾದಲ್ಲ ಕನ್ಕ್ಲೂಷನ್ ಕೊರೋಡ ಅವು ಎಡ್ಡ ಗಮ್ಮತ್ ಆತದ ಓಕೆ ಅವು ಬುರ್ದು ನಮ್ಮ ಸೂರಜ್ ಶೆಟ್ಟಿ ಒಂಜಿ ಕ್ವಶನ್ ಉಂಡು ಸೊ ನೆಟ್ ಸಾಧಾರಣ ಒಂಜಿ 150 ಜನ ಆರ್ಟಿಸ್ಟ್ ಉಳ್ಳೇರ್ಗೆ ಪಂಡ ಸುದ್ದಿ ಮಾತ ತಿಗೊಂದುಂಡು ಸೊ 150 ಜನ ಆರ್ಟಿಸ್ಟ್ ಒಂಜಿ 2.5 ಗಂಟೆ ಏತ್ ಸರ್ ಟೈಮ್ ಸ್ಪೆಂಡ್ 2 ಗಂಟೆ ಕುಲ್ಲ ಬಾರಿ ಮಲ್ಲ ಸ್ಕಿಲ್ ಉಂಟು ಪಂಡ ಮಾತ ಮಲ್ಲ ಮಲ್ಲ ಆರ್ಟಿಸ್ಟ್ ನಕಲು ಪೂರ ತೋಜುವೆರ್ ಅಕ್ಲೆ ಆತೆ ಸ್ಕ್ರೀನ್ ಸ್ಪೇಸ್ ಕೊಡು ಆತೆ ವೈಟೇಜ್ ಕೊಡು ಸೊ ನೇನ್ ಪೂರ ಎಂಚ ಮ್ಯಾನೇಜ್ ಮಾಡ್ತಾರೆ ಸರ್ ಬೆತ್ತ ಬರ್ತದ ಕಾಲಿ 2 ಗಂಟೆ ಕುಲ್ಲದಿಗೆ ಬೆತ್ತ ಬರ್ತದೆ ಎಂಚ ಧರ್ಪುನ ಹಾ ಸರ್ ಎಂಚ ಮ್ಯಾನೇಜ್ ಮಾಡ್ತಾರೆ ನಿಂಚನು ಇಂಜಿ 20 ದಾದ ಗೊತ್ತಿಜ್ಜಿ ಅಕ್ಲು ಬೈದೇರು ಇಂಗ್ಲು ಮಲ್ದ ನಾನು ಅಂಚದಲ್ಲ ಪ್ರಾಬ್ಲಮ್ ದಲ್ಲಜ್ಜಿ ಪೂರ ಆರ್ಟಿಸ್ಟ್ ನಾಗ್ಲಿ ಕೇನು ಪಾತಾರ దానిలో తొందరజి కిరికిరిజ్జి ದು ಇರ್ನ ಪ್ರೀ ಪ್ಲಾನ್ ಪಂಡ ದುಮ್ಮೆ ಒಂಜಿ ಇಂಚಬ್ರ ಮಲ್ಪೋಡು ಪನ್ಪುನ ಒಂಜಿ ಇತ್ತುಂಡೆ ಅಂಚೆ ನೆಕ್ಕೊಂಜಿ ಸ್ಕ್ರಿಪ್ಟಿಗೆ 1 ವರ್ಷ ಆತ ನಂದು 1 ವರ್ಷ ಒಂದು ಆಲ್ಮೋಸ್ಟ್ ಒಂಜಿ 2 ವರ್ಷ ಕೈತಲ್ಲ 2 ವರ್ಷದ ಒಂಜಿ ಪ್ಲಾನ್ ಪಂಡ ಪೋಯಿನ ವರ್ಷ ಪಿಕ್ಚರ್ ಓಲೇಜ್ ಅಂಡೆ ಅವು ಪಿಲಿವೆಲೆಮ್ನಕ 2015 ಮಂತಿನ 16 ರಿಲೀಸ್ ಆಯ್ನಿ ಐದು ಅಪ್ಪಗನೇ ಪ್ಲಾನ್ ಮಾಡ್ತಿತ್ತು ಒಂದು ಪಿಕ್ಚರ್ ಇಂಚ ಮಾಡ್ಕೊಡೋದು ಟೋಟಲ್ ಒಂದು 2 ವರ್ಷ ಟೈಮ್ ಬೇಕು ಶೂಟಿಂಗ್ ಅದು ಒಂದು 8 ತಿಂಗಳ ಅಂದು ಅದಕ್ಕೆ ಎಡಿಟಿಂಗ್ ಬುಕ್ ಆಯ್ತು ಬನ್ನ ಎಡಿಟಿಂಗ್ ಸೂಪರ್ ಆತನ ಬುಕ್ ಆಯ್ತು ಮೇಕಿಂಗ್ ಬರೋ ಅಂಚನೆ ಬೋರ್ಡು ಒಂದು ಪ್ಲಾನ್ ಇತ್ತು ಜಬರ ನೀಟಾದ ಎಡ್ಡೆ ಬೈದಾನೆ ಓಕೆ ಜನ ಕುಲ್ದ ಅದ ಒಂದು ನೀಟ್ ಆದ್ದೆ ಸೊನ್ನೆ ಬಾರಿ ಖುಷಿ ಅದೇ ಆತೆ ಆಯ್ತು ಇತ ಮಸ್ತ್ ಜನ ಆರ್ಟಿಸ್ಟ್ ಉಪ್ಪನಾಗ ಸೆಟ್ ಡಕ್ಲಿಂಗ್ ಪೂರ ಮ್ಯಾನೇಜ್ಮೆಂಟ್ ಬೇರೆ ಬಂಗ ಏ ನಿಕ್ಲ ಶೂಟಿಂಗ್ ದ ಟೈಮ್ ಆನಾಗ ಇಂಕ್ಲೆ ಫೇಸ್ಬುಕ್ ಅಥವಾ ವಾಟ್ಸ್ಆ್ಯಪ್ ನಮ್ಮ ತೂನಾಗ ಕೆಲವು ಮತ್ತೆ ಸೀನ್ಸ್ ಪೂರ ಪಾಡೋದಿತ್ತಾರೆ ನಿಕಲು ಪಿಕ್ಚರ್ ದಾನೆ ಮತ್ತೆ ಶೂಟ್ ಮಾಡ್ತೀನಿ ಮಾತು ಆರ್ಟಿಸ್ಟ್ ನಕಲು ಜಿಮ್ಕಿ ಕಮಲ್ ಡ್ಯಾನ್ಸ್ ಮಾಡ್ತೊಂದಿತ್ತೇರು ಅವ್ಲು ವಿಡಿಯೋ ಮಾಡ್ತೊಂದಿತ್ತೇರು ರೂಪೇಶ್ ನಿಶಬ್ದದ ಪ್ರಮೋಷನ್ ಅವನಿತ್ತು ಆಯ್ತು ಪೂರ ಅವು ಪೂರ ಆಕ್ಟಿವಿಟೀಸ್ ಅವನಿತ್ತು ನಿಂಕ್ಲಿ ಪೂರ ಇನ್ನೊಂದಿತ್ತ ಮಕ್ಕಳು ಪೂರ ಒರಿಜಿನಲ್ ಸೀನ್ಸ್ ಪಾಡೋದು ದಾದ ಕತೆ ವಿನಾಯಕ ಶೂಟಿಂಗ್ ಕಾಲಿಂದ ನಲ್ತ ಒಂದು ರೆಡಿ ಕೆಲವರು ಎನ್ನ ದಿನಲ್ಲ ಉಂಡು ಪಂಡ ಫಿಲ್ಮ್ ಮಿನಿ ಸೀನ್ ಪಾಡ್ದಿರ ತುಂಡು ಅಂದು ಆಕ್ಚುಲಿ ಎತ್ತು ಅವಳು ಪಂಡ ಆರ್ಟಿಸ್ಟ್ ಮಸ್ತ್ ಜನ ಇರ್ತೀರ ಸೊ ಓರಿಯೋರಿನ ಸೀನ್ ಆವತ್ತು ಕೆಲವರ ಪರ್ಟಿಕ್ಯುಲರ್ ಅದು ಮಾತ್ರ ಒಂಜೇ ಡೇಟ್ ಆದ ಉಪ್ಪುನ್ ಕೆಲವರ ಪಂಡ ರನ್ನಿಂಗ್ ಉಪ್ಪುನ್ ಕೆಲವು ಪಂಡ ಮೂಮೆಂಟ್ ದ ಮತ್ತ ಅಂಚಿಂದ ಮಸ್ತ್ ಉಂಡಾಯ್ತು ಸೊ ಆ ಟೈಮ್ ಅಡ್ ಎಂಕುಲಿ ಆಪ ಫ್ರೀ ಆಪನ ಅಪ್ಪ ಮಾತ ಇತ್ತಿನ ಮತ್ತ ಆಲ್ಮೋಸ್ಟ್ ಮತ್ತ ಈ ಕಾಮಿಡಿ ಫೀಲ್ಡ್ ದಕ್ ಲೈನ್ ಇಟ್ರಿ ಮತ್ತ ಒಂಜೇ ಸರ್ಕಲ್ ಮಂಡ ಒಂಜೇ ವರ್ಡ್ ಮಾತ ಮರ್ಲಿರ ಸೊ ಅಂಚೆ ಎಂಕುಲು ಮಾತ ಮರ್ಲೆ ಒಟ್ಟು ಸೇರ್ನಾಗ ಇಂಜಿನಲ್ ಒಂಜಿ ಅವಂತರ ಆಪುಂಡೆ ಸೊ ಅಂಚ ಒಂಜಿ ಓರಿ ಒಂಜಿ ಕಾನ್ಸೆಪ್ಟ್ ಮಲ್ಪುನ ಅವ್ಲೆ ಕೂತ್ ಮಲ್ಪುನು ಸಾ ಪುಲಿತ ಗೆಲ್ಲತ್ತ ಕೆಲವ ಮತ ಅಂತ ಅನ್ನ ಪ್ರಸನ್ನಿ ಸಂದೀಪ್ ಒಂಜಿ ಮಲ್ತ ఒక ಮೇರ್ನ ಅಪ್ಪಗ ನಿಶಬ್ದ ರಿಲೀಸ್ ಆಪಿನಿ ಐಕೆಂಜಿ ಒಂಜಿನ ಮತ ವಾವ ಬಲ್ಲೆಡ್ ಮತ ಉಂಟು ಒಂಜಿ ಬಲ್ಲೆಡ್ ಉಂಟು ಒಂದು ಪಾರೋದ್ ಬೈದು ನಲ್ತರು ದಯವಿಟ್ಟು ಹಿಟ್ ಮಲ್ಲ ಓಡು ಹೋಗುದು ಅವು ಅವು ನಿಕಲ ಏರಿ ಅಲ್ಪನೆ ಇರಾತ್ ಅಲ್ಪನೆ ಫುಲ್ ಒಂದೇ ಲೊಕೇಶನ್ ಕಾಡೆ ಅದೇ ಕಾಡದ ಜಾನ ಬ್ಯೂಟಿಫುಲ್ ಲೊಕೇಶನ್ ಮಾತ್ರ ಆಯ್ತು ಸೊ ಸೆಲೆಕ್ಷನ್ ಬಾರಿ ಶೋಕ್ ಅವು ಸ್ಟೋರಿ ನಿಕ್ಲಕ್ ಅವೇ ಡಿಮಾಂಡ್ ಮಾಡ್ತಾರೆ ಮಾಡ ಒಂದೇ ಜಾಗ ಅಂಚನ ಅಂಚನ ಇಲ್ಲ ಬೋಡಿತ್ತೇನೆ ಶೂಟಿಂಗ್ ಕಲ್ಪ ಎಡ್ಡೆ ಲೊಕೇಶನ್ ಪುರ ಅಂಚ ಅಲ್ಪನೆ ಪ್ಲಾನ್ ಮಾಡ್ತೀನಿ ಓಕೆ ನಿಕ್ಲ ಡಿಒಪಿ ಪುರ ಎಂಚ ಐತೆ ಸಚಿನ್ ಸಚಿನ್ ಎಂಟೆ ಬಾರಿ ಬಡ ಅರ್ನಲ ಕೆಲವು ಫೋಟೋ ತೂನ ನೀಲಿ ರಾಬರ್ಟ್ ಲ ಕರೆ ಪೂರ ರೆಡಿ ಮಲ್ದಾರಿ ರೆಡ್ ಒಂಜಿ ತಿರ್ತು ಪೊರೆ ಒಂದೊಂದು ಕ್ಯಾಮರಾ ಒಂಜಿ ಅರ್ನ ತಿಗಲ್ಲೆಡುಂಡು ದಾದ ಪೂರ ನಿಕಲ್ ಮಲ್ದಾರಿ ಶುರು ಮಾಡ್ತಾರೆ ಅರೆಲ್ಲ ತೂನ ವಿಚಿತ್ರ ತೋಜು ಒಂದಿತ್ತು ಗಿಂಬಲ್ ಫಸ್ಟ್ ಟೈಮ್ ಯೂಸ್ ಮಾಡ್ತಾರೆ ಬಣ್ಣ ನೆಟ್ಟಿಂಗ್ ಫುಲ್ ಮೂವಿ ಗಿಂಬಲ್ಲೇ ಜಾಸ್ತಿ ಇನ್ನು ಅಂತೀನಿ ಗಿಂಬಲೆ ಸೊ ರೆಡ್ ಕ್ಯಾಮರಾ ಅಂದೆ ರೆಡ್ ಬಣ್ಣ ಮೂಮೆಂಟ್ ಜಾಸ್ತಿ ಉಂಟು ಮೂವಿ ಅಡ್ಡೆ ಅದನ್ನು ತುರುಟು ಹೆಚ್ಚಿನ ಅಂಶ ಫಸ್ಟ್ ಟೈಮ್ ಅಂದೆ ಫೋನಲ್ಲಿ ಫುಲ್ ಮೂವಿ ಗಿಂಬಲ್ ಡೇ ಮತ್ತೆ ಫುಲ್ ಓಕೆ ಸೂಪರ್ ಸೊ ರೂಪೇಶ್ ನಾರ ಪಾತ್ರನ ಒಂಜಿ ಬಾರಿ ಒಂಜಿ ಖುಷಿ ಆಪುಂಡು ದಾದನ್ ಪನ್ನಗ ಸೂರಜ್ ಶೆಟ್ಟಿ ಒಂಜಿ ಸೆಂಚುರಿ ಸ್ಟಾರ್ ಆರ್ ಪಂಡ ಆರ ಒಂಜಿ ಪಿಕ್ಚರ್ ಮಲ್ತಾರ ಅವು ಹಿಟ್ ಆಪುಂಡೆ ಸೊ ಅಂಚಿನ ಒಂಜಿ ಡೈರೆಕ್ಟರ್ ನೊಟ್ಟಿಗೆ ವರ್ಕ್ ಮಲ್ಪರ ಒಂಜಿ ಅವಕಾಶ ತಿಕ್ಕಂಡಿ ರೇಗ್ಲ ಸೊ ಒಂಜಿ ಫಸ್ಟ್ ಆಫರ್ ಬನ್ನ ಬಾರಿ ಒಂಜಿ ಖುಷಿ ಆಂಡ ಸೊ ಅವಲ್ ಮಾರ ಸೂರಜ್ ಹೆನ್ನ ಒಂಜಿ ಸಿಲೆಕ್ಟ್ ಮಲ್ತಾರ ಮಸ್ತ್ ಖುಷಿ ಆಂಡ ಆಕ್ಚುಲಿ ಏನ್ ಗೋಡೆಮಟ್ಟ ಬನ್ನಾಗ ಎನ್ನ ದುಮ್ಮದ ಬರ್ಡೇಗೆ ಕೆಲವರು ಫ್ರೆಂಡ್ಸ್ ನಂಗೆ ಬಂದಿದ್ದಾರೆ ಅವಾಗ ಪಿಲಿಬೈಲೆ ಮಸ್ತ್ ಪೀಕ್ ಹಿಡಿತು ಬಣ್ಣ ರಿಲೀಸ್ ಆದಂತ ಟೈಮ್ ಆದಿತ್ತು ಈ ನೆಕ್ಸ್ಟ್ ತುಳು ಮಂತನ ಸೂರಜ್ ನೋಡಿ ಮನ್ಪುಡು ಮಾರ ಅರ್ನೆಟ್ ಒಂದು ಚಾನ್ಸ್ ತಿಕ್ಕೊಡು ಅವ ಎಂಚನ ದೇವರನ್ನ ದಯಟ್ಟು ಅರಗ್ಯಾನ್ ಓಲ್ ಇತ್ತು ಯಾರನ್ನ ಕ್ಯಾರೆಕ್ಟರ್ ಯಾನ್ ಆಮೇಲೆ ಓಲ್ ಆನಂದ್ ಗೊತ್ತು ವಾರ್ಡನಕ್ಕೆ ನೋಡಿರಿ ಬಟ್ ಇಂಚೆಂಚೊಂಜಿ ಸಿನಿಮಾ ಉಂಡು ಇರಗೊಂಜಿ ಕ್ಯಾರೆಕ್ಟರ್ ಉಂಡು ಬಣ್ಣ ಮಸ್ತ್ ಖುಷಿ ಅನ್ ಯಾಕೆ ಬಣ್ಣ ನಾನು ಈತ್ ತುಳು ಸಿನಿಮಾ ಮಲ್ತಿಲ್ಲ ಬೇತೆ ಸಿನಿಮಾ ಮಲ್ತಿಲ್ಲ ಈ ಸಿನಿಮಾ ಒಂಜಿ ಎಡ್ಡೆ ಪ್ಲಾಟ್ಫಾರ್ಮಿಂಗ್ ಜನಕ್ಲೆಗೆ ಯಾನ್ ಬೇತೆ ಸಿನಿಮಾ ರಿಲೀಸ್ ಆನಾಗ ಮಸ್ತ್ ಬಂಗ ಬರೋದಿತ್ತು ಎನ್ನ ಸೈಡ್ ಹಿಡ್ದು ಒಂಜಿ ಮಸ್ತ್ ಎಫರ್ಟ್ ಇತ್ತು ಬಟ್ ಈ ಸಿನಿಮಾ ಟೆನ್ಷನ್ ಐತಿ ಅರ್ಲೆ ಪುನಃ ಬೋಪುನು ಪ್ರಮೋಷನ್ ಅನ್ಪುನು ದಯ ಪಂಡ
ಜನಕ್ಕುಲು ಅರ್ನ ಆಲ್ರೆಡಿ ಸೆಟ್ ಆಡಿಯನ್ಸ್ ಉಳ್ಳೇರು ರಡ್ಡು ಸಿನಿಮಾದ ಸಕ್ಸಸ್ ಉಂಡು ಅವು ಎಂಕಲ ಜನ ಕಲಾವಿದರಿಗೆ ಮಸ್ತ್ ಹೆಲ್ಪ್ ಆಪುಣ ಆಯ್ತು ಒಟ್ಟಿಗೂ ಎಂಕೊಂಜಿ ಡೈರೆಕ್ಟರ್ ಬೋರ್ಡ್ ಇತ್ತು ಎಂಡ ಉಪ್ಪು ನಡೆದಲ್ಲ ಎಂಕ್ ಗೊತ್ತಿ ಚಂದಿನ ನೆನಪಿದೆ ದಿಪ್ಪು ನಂಚಿನ ಡೈರೆಕ್ಟರ್ ಬೋರ್ಡ್ ಇತ್ತು ಸೊ ಅಂಚಿನ ಒಂದು ಎಡ್ಡೆ ಕ್ಯಾರೆಕ್ಟರ್ ದಿಕ್ಕಂಡು ಬೊಕ್ಕ ಎನ್ನ ಕೆಲವು ನೆಗೆಟಿವ್ಸ್ ಅಡ್ಜಸ್ಟ್ ಮಾಡ್ಕೊಂಡು ಡೈರೆಕ್ಟರ್ ಬೋರ್ಡ್ ಇತ್ತು ತಿಕ್ಕಿಯರು ಒಂದು ಎಡ್ಡೆ ಸಿನಿಮಾ ಆತದ ಆಕ್ಚುಲಿ ಅದೇ ಬಾರಿ ಖುಷಿ ಆಯ್ತು ఒక మెకల్ నుంచి అద్భుతమైన కళావితుడు ಅತ್ಯದ್ಭುತ ಅದಕ್ಕೆ ಪನೋಲಿ ಅವಕಾಶ ಉಂಟು ಪನೋಲಿ ಖಂಡಿತ ಅದ್ಭುತమైన ಕಲಾವಿದರನ್ನೊಟ್ಟಿಗೂ ಸ್ಕ್ರೀನ್ ಪಟ್ಟಣ ఎక్కువ చెందిన అవుతుందా రూపేష్ ఆ క్యారెక్టర్ లా మెన్న మోనద తూండ అంతంత యో కైండ్ ರಾಕ್ ಆ ಕ್ಯಾರೆಕ್ಟರ್ ಲ ಮೇರ್ನ ಮೋನ್ ఉండదు 100% ಸೆಟ್ ಆಗುಂటుంది ಐಕ್ ಮೊನ್ನೆ ಹಳ್ಳಿದ ಅದನ್ನೇ ತುಯಿಲಕ ಆಗುಂటుంది ಪಣ ಈರ್ ಪನ್ಪುನು ಮೇರ್ ಪೊಕ್ಕಡೆ ಒಂಜಿ ರಾಕ್ ಸ್ಟಾರ್ ಲಕ ಮಲ್ಪುನ ಆಕ್ಚುಲಿ ಹಳ್ಳಿದಾರೆ ఇది యాక్చువల్లీ అవు సినిమా అనగా అప్పకి ఎంకో ఎంక ఇంచిన క్యారెక్టర్ ల మన్పొలి ఇచిన ಜನಪ್ಲೇಗ್ ಒಂಜಿ ಇತ್ತನು ಮೆಂಜಲ್ అవుతో ಒಂಜಿ ಮನ್ಪೊಲಿ ಇಜಿನ ಅಂತ ಫೈಟ್ ದಂತ ಮನ್ಪೊಲಿ ಅಂತ ಯೂತ್ ದಲಕ ಮನ್ಪೊಲಿ ಬಟ್ ಎಂಗ ಅಂಚಿನಲ್ಲ ಸೂಟ್ ಆಪುಡು ಅಂತ ಗೊತ್ತಾನೆ ಆಕ್ಚುಲಿ ಇರ್ನ ರಡ್ಡ್ ಶೇಡ್ ಗೊತ್ತಾನು ಒಂಜಿ ಅಂಚಾದಲ ಒಂಜಿ ಇಂಚಾದಲ ನನ್ನ ಇರೆಗ್ ಮಸ್ತ್ ದಿಕ್ಕುಂಡು ಕೆಲವು ಶೇಡ್ ಗೋರರ ದಿಕ್ಕುಂಡು ನಾನು ರಾಧಾನ್ ಪರ್ವಿನ ಯಾಕೆರೆ ಇಂಚ ಗೋಳ ಅರ್ನ ಕ್ಯಾರೆಕ್ಟರ್ ಮಂಡ ಅವ್ರು ಮಸ್ತ್ ಜಿಮ್ ಅಂತ ಪೋದಿದ್ದಾರೆ ಬಟ್ ಆಲ್ಮೋಸ್ಟ್ ಅವ್ರ ಪ್ಯಾಚ್ ತೋಜಾ ಒಂದು ಸಿನಿಮಾ ಓಕೆ ಎಂಕ್ ಎನ್ನ ಕ್ಯಾರೆಕ್ಟರ್ ಎಂಕ್ ನನ್ನ ಸ್ಕ್ರೀನ್ ತುಯರ್ ಆವ ಎಂಚಿನ ರಾದ ಎಂಕೆ ಭಯಂಕರ ನು ಎಂಜಿನ ನಾಚಿಕೆ ಪರಿಸ್ಥಿತಿ ನೆರವೇರ ಮಾತ ಆತನು ವ್ಯಾಸ ಕಟ್ಟದ ಆತನು ಮಾತ ನನ್ನ ಸ್ಕ್ರೀನ್ ನನ್ನ ಮಾತ ಇಂಚ ತೂಗೊಂಡೆ ನಾನು ಎಂಚ ತೂಗೊಂಡಿದ್ದೆ ಆನಂದ ವೇಸ ಉಂಡ ಭಯಂಕರ ಉಂಡ ಓಕೆ ಸ್ಟಾರ್ ಕಾಸ್ಟ್ ಏರ್ ಮಾತ ಉಳ್ಳೇರು ಮಾತ ನಮ್ಮ ಲೆಜೆಂಡರಿ ಆಕ್ಟರ್ ನಕಲ್ ಪುರ ಉಳ್ಳೇರೆ ಸೂರಜನ ಮಾತ ಬಂಡೈತಿ 150 ಜನ ಉಳ್ಳೇರು ಮೇನ್ ಸ್ಟ್ರೀಮ್ ಹಿಡಿತಿನ ಲೇಪಲ ಮಾತ ಪಿತ್ತ ಅರವಿಂದನ್ನೇ ಓಕೆ ಬಿರುಳ್ಳೇರು ರಾಮಣ್ಣ ಉಳ್ಳೇರು ರಾಮದಾಸ್ ದೀಪಕ್ ರೈ ಪನಾಜೆ ಓಕೆ ನವೀನ್ ಅನ್ನ ಉಳ್ಳೇರು ಸಂದೀಪ್ ಶೆಟ್ಟಿ ಉಳ್ಳೇರು ಸತೀಶ್ ಬಂದಲೆ ಬುಕ್ಕಂಜಿ ಗೆಸ್ಟ್ ಆದ ಪೃಥ್ವಿ ಅಂಬರ್ ಉಳ್ಳೇರು ಓ ಪೃಥ್ವಿಲ ಒಂದು ಎಂಟ್ರಿ ಉಂಟು ಪೃಥ್ವಿ ಪೂಕ್ರ ಬಾಸ್ ಸುಮಾರು ಜನ ಉಳ್ಳೇರು ಅವು ಲೀಸ್ಟ್ ಎಂಕೆ ಮರತೋತನಿತ್ತೆ ಓಕೆ ಓಕೆ ವಂಡರ್ಫುಲ್ ಪಣ ಆತ್ ಜನ ಆತ್ ಮೇನ್ ಸ್ಟ್ರೀಮ್ ದ ಆರ್ಟಿಸ್ಟ್ ನಕ್ಲೆ ಪುರದೆ ತೋ ಮಸ್ತ್ ಜನ ಹೊಸ ಆರ್ಟಿಸ್ಟ್ ನಕ್ಲೆ ಬೊಕ್ಕ ಎಂಕ ಲಾಸ್ಟ್ ಟೈಮ್ ಇಂದು ಮಂದಿತ್ತ ಒಂಜಿ ಮಮ್ಮ ಕೊಂತ ಆರ್ಟಿಸ್ಟ್ ನಕ್ಲಿ ಬಿಡ್ತಾನೆ 30 ಜನ ಪಿದೆ ದಾಕ್ಲೆಗೆ ಮನಕ್ಲ ಆರ್ಟಿಸ್ಟ್ ಆತು ಅವ್ಲ ಮಲ್ಜೇರು ಆಡಿಷನ್ ಎಂಗ್ಲೆ ಹಾಕ್ಲಿ ಇಷ್ಟ ಆದಿತ್ತೇರು ಆಡಿಷನ್ ಮಲ್ದಿತ್ತ ಐಡೊಂಜಿ 30-40 ಜನ ಎಂಗ್ಲೆ ಸೆಲೆಕ್ಟ್ ಮಲ್ತ ಅಕ್ಲೆಗೆ ಒಂಜಿ ಕೊಡ್ತ ಮಸ್ತ್ ಕೆಲವಂತ ಹೊಸ ಆರ್ಟಿಸ್ಟ್ ಲೀಲಾಧರ್ ಶೆಟ್ಟಿ ಫಸ್ಟ್ ಟೈಮ್ ಬಂದದ್ದು ಸ್ಕ್ರೀನ್ ಅಂದ ಏರ್ ಶೆಟ್ಟಿ ಲೀಲಾಧರ್ ಶೆಟ್ಟಿ ಕಾಪು ಆರ್ಲ ಕ್ಯಾರೆಕ್ಟರ್ ಓಕೆ ಓಕೆ ಅಂಡ್ ಐಡೋಕೆ ಇಂಕ್ಲೂಡ್ ಟ್ರೇಲರ್ ತುಯ್ಯ ಟೀಸರ್ ಟ್ರೈಲರ್ ಅನ್ನ ಬಿಡ್ಪಾರ ಇಜ್ಜತ ಅವ ಟೀಸರ್ ಟೀಸರ್ ಕಮ್ ಟ್ರೈಲರ್ ಓಕೆ ಅವೇನ್ ತೂದಾಗ ಬಾರಿ ಒಂಜಿ ಮೊದಲ ಎಕ್ಸ್ಪೆರಿಮೆಂಟ್ ಮಲ್ತೊಂದುಲ್ಲೇರ ಅಂತ ಬಂದು ಸೂರಜ್ ಶೆಟ್ಟಿ ಆಪುಂದ ಆಗಿನ ಪಂಡ ಐಟ್ ದಾಲ ಕಾಮಿಡಿ ದಾಲ ಹಿಂಗ್ ದಾಲ ತೋಜೊಂದಿಜ್ಜಿ ಆಸ್ ಅಂದು ಪಂಡ ಇಂಕುಲ್ ಯಾನೆನ್ನೆ ಒಲ ಕಾಮಿಡಿ ಮತ್ತ ಉಪ್ಪು ಅಂಚ ಇಂಚ ಒಂಜಿ ಗಮ್ಮತ್ತದ ಲಾಸ್ಟ್ ಟೈಮ್ ದ ಟ್ರೈಲರ್ ಇಂಚ ಪಿಲಿ ಬಾಯಲ್ ಸೂರಜ್ ಅನ್ನದ ಟ್ರೈಲರ್ ಉಂಡೆ ಪಲ ಅವದೆಲ್ಲ ತೋಜುದು ಇಟ್ ವಾಸ್ ವೆರಿ ಡಿಫ್ರೆಂಟ್ ಸೊ ಇದೇ ಗಾಯ್ಜ ನಮ್ಮ ಈ ಮಾರ್ಕೆಟೆಡ್ ಅಂಚಿನ ಟ್ರೈಲರ್ ಬಿಡ್ಬಿನ ರಿಸ್ಕ್ ಬಂದು ಜಂಚೆ ಕಾನ್ಸೆಪ್ಟ್ ಸೀರಿಯಸ್ ಅದ್ ಕೇನ್ ಯಾನಿ ಸೀರಿಯಸ್ ಪಾತ್ರ ಜನ ಅದ ಕಾನ್ಸೆಪ್ಟ್ ಆ ಟೈಪ್ ಉಪ್ಪುನಾಗ ಆಡೆ ಕಾಮಿಡಿ ಪಂಡ ಎಡ್ಡೆ ಕಾಮಿಡಿ ಉಪ್ಪುನು ಪಿಕ್ಚರ್ ಕಾಮಿಡಿ ಮಲ್ಪುನು ಅಂಡ ಸಬ್ಜೆಕ್ಟ್ ಬೋಡದ ಅದನ್ನ ಇಂಟ್ರೆಸ್ಟಿಂಗ್ ಬೋಡದ ಅದನ್ನ ಕಾಮಿಡಿ ಪೂರೆಲ್ಲ ಕಾಮಿಡಿ ಅನ್ಪೇರು ನಾರ್ಮಲ್ ತಿಳಿಪೇರ ಅತ್ತೆ ಜನಕ್ಲು ಇಂಟ್ರೆಸ್ಟ್ ಅದನ್ನ ಬೋಡ್ಬೇಕು ಹೆಂಗ್ ಟೀಸರ್ ಬಿಡಿಯ ನೆಟ್ ಜನಕ್ಲು ಇಷ್ಟ ಅಂಡ ಟೀಸರ್ ಎಡ್ಡೆಂದು ಅಂಡ ಟೀಸರ್ ಉಂತಾಗ ಚಿನ್ನ ಕೂಡ ಕಾಮಿಡಿ ಟ್ರೈಲರ್ ಕೂಡ ಆಡಲ್ಲ ಆ ಟೀಸರ್ ಮಸ್ತ್ ಜನ ಇವನ್ ಕನ್ನಡ ಇಂಡಸ್ಟ್ರಿ ದಕ್ಲೆ ಅಪ್ರಿಶಿಯೇಟ್ ಮಲ್ತೇರ್ ಮಸ್ತ್ ತೂಯಿನಾಗ ಲೈಕ್ ಬಾರಿ ಎಡ್ಡೆ ರಿವ್ಯೂಸ್ ಬರೋನು ರಿಷಬ್ ಶೆಟ್ಟಿ ಮಸ್ತ್ ಖುಷಿ ಆಯ್ತು ನಾವೇನು ನಿಜವಾದ ಲವ್ ಒಂಜಿ ತುಲ ಐಟ್ ಆತ್ ಇರೆಗ್ದಲ್ಲ ಡೈಲಾಗ್ಸ್ ಇಜ್ಜಾವೆ ಕಾಲ್ ಇಮೋಷನ್ಸೇ ಪಾತೇರ್ನು ಅವು ಏರೆಗ್ಲ ಕನೆಕ್ಟ್ ಆಪುಂಡು ಒಂಜಿ ತೂಪಿನಾಗ ನಾರ್ಮಲ್ ಇರೆಗ್ ತುಳು ಪಾತೇರ್ನಾಗೆ ಕನೆಕ್ಟ್ ಆವಡು ಒಂದು ಇಜ್ಜತೆ ಅವ್ನು ನಿಜವಾದ್ಲ ಬಾರಿ ಅಡ್ಡೆ ಗುಡ್ ಟೀಸರ್ ಬಾರಿ ಖುಷಿ ಅಂತ ಅಡ್ಡಾನ್ ಸೊ ಈ ಒಂಜಿ ಖುಷಿ ಇತ್ತೆ ಒಂಜಿ ಬ್ರೇಕ್ ದೆತ್ತೊಂಗಾನೆ ಅವು ಸೂಪರ್ ಅವು ಮಸ್ತ್ ಖುಷಿ ಖಂಡಿತ ಚಾ ಬರ್ಬೋದು ಆ ಎರಡು ಚಾಪ್ ಇದಾವೆ ಸೊ ಪ್ರೀತಿಯ ವೀಕ್ಷಕರೇ ಅಮ್ಮೇರು ಪೊಲೀಸ ವಿಶೇಷ ಕಾರ್ಯಕ್ರಮದಲ್ಲಿ ಪುಟ್ಟದಾದ ವಿರಾಮದ ನಂತರ ಮತ್ತೆ ನಮ್ಮ ಕಾರ್ಯಕ್ರಮ ಮುಂದೆ ಬರುತ್ತೆ ಟೇಕ್ ಅ ಬ್ರೇಕ್ ವೆಲ್ಕಮ್ ಬ್ಯಾಕ್ ಆಫ್ಟರ್ ದ ಶಾರ್ಟ್ ಕಮರ್ಷಿಯಲ್ ಬ್ರೇಕ್ ಅಮ್ಮೇರು ಪೊಲೀಸ ವಿಶೇಷ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ನಿರ್ದೇಶಕರಾಯ ಅಂಚನೆ ಸೂರಜ್ ಶೆಟ್ಟಿ ಅಂಚನೆ ನಮ್ಮ ವಿಸ್ಮಯ ವಿನಾಯಕ್ ಅಂಚನೆ ರೂಪೇಶ್ ಶೆಟ್ಟಿ ಉಳ್ಳೇರು ಐತೆ ಸೆಟ್ಟೆಡ್ ಮತ್ತೆ ಮಸ್ತ್ ಜನ ಇತ್ತೇರು ಶೂಟಿಂಗ್ ರೇಡ್ ಪೂರ ನಿಕುಲು ದಾನ ಮಲ್ತೊಂದಿತ್ತಾರೆ ಹೈಯೆಸ್ಟ್ ಸೆಟ್ಟೆಡ್
ಜೇತು ಅಂತ ಎಷ್ಟು ಜೈದಿನಿ ಮಾತ ಒಳ್ಳೆ ಉಂಟು ಅಣ್ಣ ಟವೆಲ್ ಬಾರ್ದು ರಿಸರ್ವೇಶನ್ ಮಾತ ಬಂತು చెప్పారే వైరస్ తీద్దుపోపు నించ మనసు నించ వైరస్ అప్పుడు ఒన్ని జాగ ఫుల్ మళ్ళా చావడి ಅವ್ರು ఒన్నే ఫ్యాన్ ನೋಡ್ರು ತಿರುಗುನ ಮತ್ತೆ ಫ್ಯಾನ್ ನೋಡಿದ್ರೆ ಸೆಕೆತ್ ಟೈಮ್ ಅದ ಟೈಮ್ ಒನಸ್ ಅದು ಆಯ್ ಪಾರೊಂದು ಆಯ್ರದು ಜೆದ್ದಾತನು ಬರಿ ಗೊತ್ತಿದೆ ಸೊ ಇಂಚೆ ಮತ್ತೆ ಜೆಪ್ಪುನ ಹೈಯೆಸ್ಟ್ ಸ್ಕೀಮ್ಸ್ ಇತ್ತು ಅಲ್ಪ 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 ಪಿದ್ದಾಯ್ ಜೆತ್ತು ಅಂತ ಕೆಲವು ಬೇರೆ ಬೇರೆ ಜಾಗ ಇತ್ತು ನಮ್ಮಲ್ಲ ಇಲ್ಲ ತಾವು ಏನ್ ಹೈಯೆಸ್ಟ್ ರೂಪೇಶ್ ಸಿನಿಮಾದ ಆಕ್ಚುಲಿ ನೂತ ಇವ ಆರ್ಟಿಸ್ಟ್ ಇತ್ತಿನ ಎಂಕ್ಲ ಡೈಲಿ ಪೋಂದಿತ್ತ ಎಂಕ್ಲೆ ಗೋವಾಲ ದಾದಲ್ಲೊಂದು ಇತ್ತೊಂದಿತ್ತನೆ ಸೊ ಆಂಡ ಎಂಕ್ಲಿಗೆ ಫೋನ್ ಐಡಿಯಾ ಬೇಕು ನೀನು ಏತ್ ಗಂಟೆ ಜೆಪ್ಪಾರ ಎಂಕ್ಲಿಗೆ ಸೊ ಅಂಚ ಅದ್ರ ರಿಸರ್ವ್ ಬಂದ ಎನ್ನ ಮುಂಜೆ ಪರಿಚಯ ಅಂಚ ಮಾತ ಜೆಪ್ಪುನ ಒಂಜಿ ಮಲ್ಲ ಪಾಠ ಬರಲ್ಲ ಇಟ್ಟು ಎಡ್ಡೆ ರೆಸ್ಟ್ ತಿಕ್ನ ಸಿನಿಮಾ ಆಕ್ಚುಲಿ ರೂಪೇಶ್ ಲಾಲ್ ಫಸ್ಟ್ ಮೂವಿ ವರ್ಕ್ ಮಾಡ್ಕೊಂಡೆ ಒಟ್ಟಿಗೆ ವರ್ಕ್ ಮಾಡಿದ್ರು ಸೂರಜಿನ ಎನ್ನಲ ಮೂಜಿನ ಸೂರಜಿನ ಮೂಜಿನೇನಾ ಇಂಕ್ಲಿನ ರಡ್ಡು ಹಂಗಾಯನ ಹೇಳ್ಬೇಕ ಇಂಬೇರ್ನ ಮೂಜಿ ಇಂಕ ಒಟ್ಟಿಗೆ ರಡ್ಡು ಪಿಲಿ ಬೈಲ್ ಸೂರಜನ ಆಕ್ಚುಲಿ ಟೋಟಲ್ ಶೆಡ್ಯೂಲ್ ಏತ್ ದಿನ ಇತ್ತೇನೆ ಇದು 20 ದಿನದ ಪ್ಲಾನ್ ಇತ್ತು 4 ದಿನ ಬರ್ಸ 24 ದಿನ ಅಂದು ಓಕೆ ಅವಳು ಗಮ್ಮದ ದಿನವೇ ಎಂಜಿನ ಅನ್ಪಂಡ ಜನ ಮಸ್ತ್ ಇತ್ತಿರತ್ತೆ ಅವಳು ಜನ ಮರತ್ ಹೋಗ್ತು ಏರು ಉಳ್ಳೇ ಬೋರ್ಡ್ ನಮ್ಮ ಎದುರು ಪಾಪ ಅವಳ ಮರತ್ ಹೋಗ್ತಿರ ಓ ಉಲ್ಲರ ತಿಕ್ಕಂಜಿನ ದಿನಲುಂಡು ಜೆತ್ತದ ಬಯ್ಯ ಬೋತಿರಲ್ಲುಂಡು ಅದ ಕೆಲವು ಉದಾಹರಣೆಗ ಜೆತ್ತದ ಬಂದಿದ್ದಾರೆ ಅನ್ನ ಕೋಡೆಲ್ಲ ಕೊಯ್ದ್ಯಾನು ಯಾನ್ ಎಲ್ಲ ಬರೋಣ ಇಂಚಿನ ಜೆಪ್ಪುನೇ ಆಗ್ತೀನಿ ಅರೆ ಖುಷಿ ಅವ್ರು ಬಂಡ ಬೈದೆ ಜೆತ್ತು ಒಂಜಿ ಸೀನ್ ಅಂತ ಕೆಲವರ ಎನ್ನ ದಿನ ಜಾಲ್ಡೆ ಹೋಗ್ತು ಖಾಲಿ ಅಂತಂದ್ರೆ ಜಾಲ್ಡೆ ಒಂದೊಂದಿತ್ತು ಅಪ್ಪನ ಮರಣ ಬೈದಿನ ಪೂರ ಓಕೆ ಅವು ಮರಣದ ಏರ್ ಕ್ಯಾರೆಕ್ಟರ್ ಅವೇನು ರಿವೀಲ್ ಮಲ್ತಿದ್ದಾರೆ ಇದು ಪೂರ ಆಯ್ತುಂಡು ಪೂರ ಆಪುನ ಆಯ್ತು ಅಂಜ 90 ಗಂಟೆಯಲ್ಲಿ ಒಂದು 90 ಗಂಟೆಯಲ್ಲಿ ಅದು ಆವ ಜರ್ನ ಇಡೀ ತುಲೆ ಟ್ರೇಲರ್ ಒಂದು ಟೀಸರ್ ಹೈಲೈಟ್ ಆತನ ಮೋನೆ ತೂಪಾದಿದ್ದೀರಾ ಪುನದ ಪಿಕ್ಚರ್ನೇ ಅಂದ ಪುನದ ಟೀಸರ್ ಅಂಚ ಅಂಚ ವಾರ ಲಾಯ್ಕ್ ಆತ ಟೋಟಲ್ ಎಂಜಿನ ಬಂಡ ಮಾತು ಊಡಿತ್ತಿನ ಬೇರೆ ಬೇರೆ ಸ್ಯಾಂಪಲ್ ಪೀಸ್ ಬತ್ತು ನೀವು ಕೊಟ್ಟು ಸೇರು ನಾವು ಓಕೆ ಓಕೆ ಆ ಟೈಪ್ ಅವು ಒಳ್ಳೆ ಕಾನ್ಸೆಪ್ಟ್ ಓಕೆ ಬೊಕ್ಕತ್ತುಲೆ ಯೂಶುವಲಿ ಸೂರ್ಯಚಂದ್ರನ ಫಿಲ್ಮ್ ಲಾಸ್ಟ್ ಟೈಮ್ ತೂ ಇಲ್ಲಕನೆ ಮತ್ತೆ ಕಮರ್ಷಿಯಲ್ ಪದ್ಯ ಮತ್ತೆ ಎಲಿಮೆಂಟ್ ಉಪ್ಪು ಒಂಜಿ ದಾದಾಂಡ್ಲ ಪೂರ ಉಪ್ಪು ಉಂಟಲ್ಲ ಗಿಮಿಕ್ಸ್ ರಿಮಿಕ್ಸ್ ಅಂಚ ಸೊ ಈ ಸತಿ ತೂನಾಗ ಒಂಜಿ ಬಾರಿ ನರಮಾನಿನ ಬೇನೆ ಪನ್ಪನ ಒಂಜಿ ಪದ್ಯ ಪಾಡ್ತಾರೆ ಅಂಚ ಸಿನಿಮಾಡ್ ಅವು ದಾದ ಪರ್ಟಿಕ್ಯುಲರ್ ರೀಸನ್ ಉಂಡದ ಒಂಜಿ ರಡ್ಡು ಒಂಜಿ ರೂಪೇಶರ ಒಂಜಿ ದರ ನಲಿಪದೊಲ್ಲೆ ಒಂಜಿ ಸಬ್ಜೆಕ್ಟ್ ಅಂಚೆಜ್ಜನ ಪದ್ಯ ಪಾಡ್ಲೇಕನ ಒಳ್ಳೆಜ್ಜಂಡೆ ಒಂದು ಸ್ಟಾರ್ಟಿಂಗ್ ಒಂಜಿ ಸಾಂಗ್ ಬೋಡಿತ್ತೇನೆ ಅದಕ್ಕೋಸ್ಕರ ಒಂಜೆ ಸಾಂಗ್ ಯಾವ ಪಂಡದು ಯಾವ ಈ ಸಾಂಗ್ ಯಾವ ಒಂಜಿ ಪಿಕ್ಚರ್ ಒಂಜೆ ಅಂತ ಅಂಚ ಬಾರಿ ಖುಷಿ ಉಂಡಿಗ್ಲೆ ಆ ಪದ್ಯದ ಬಾರಿ ಒಂಜಿ ಎಡ್ಡೆ ಉಂಡು ಅತ ವಿನಾಯಕನ್ನ ಆಲ್ಮೋಸ್ಟ್ ಇರ್ನ ಸ್ವರನೇ ಕೇನ್ ಲಕ ಆಪುಂಡು ಸಂದೀಪ್ ಅತೆ ಮ್ಯೂಸಿಕ್ ಸಂದೀಪ್ ಅಲ್ಲ ಅರ್ಣನೆ ವಾಯ್ಸ್ ಅವ ಟ್ರ್ಯಾಕ್ ಗಾದಾರ್ ಬಂತಿನ ಬಟ್ ಅವೇ ಎಡ್ಡೆ ಸೂಟ್ ಆಪುಂಡು ಅವ ಮೂವಿದ ಟೋಟಲ್ ನಮ್ಮ ಅರ್ಜುನ್ ಇರ್ಲ ಬಾರಿ ಶೋಕು ಗೀಚ್ತೇರು ಅಂಚದ ನರಮಾನಿನ ವಿನಾಯಕ ಒಂಜಿ ರೆಡ್ ಲೈನ್ ಪಂಡದೆ ವಿನಾಯಕ ಇರ್ನ ಸ್ವರಟ ಬಾರ್ ಲಾಯ್ಕೆ ಉಂಡು ಎನ್ನೈತೆ ವಾಯ್ಸ್ ಲ ಹೋತು ಅದು ಮಾತೆರ್ಲ ಒಂಜಿ ಪನ್ಲೆ ಪಂಡೆ ನಾರ ಒಂಜಿ ಪನ್ಲೆ ರೈಕೆ ಕಾ ಪ್ಲೀಸ್ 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 ಮುಗಿಯರ್ ಕೋಡೆ ತುಯಿನ ಮೋನೆ ಅವು ಮರ ಪೆರೆ ಕುಡ ತೂಯರ್ ಮಲತೆ ಅದು ಬೇರೆ ಒಲ್ಲ ಅರ್ಜುನ್ ಮಿನಿ ತೂ ಒಂದಿತ್ತು ನೀರು ಬೇತಾನೆ ಮಾಡೋದಿಲ್ಲ ಲಿರಿಕ್ಸ್ ಬರೋದಿನಾರ ಮಾತ ನಮ್ಮ ಲಿರಿಕ್ಸ್ ಬರೀ ಮಕ್ಕಳು ಸ್ಟೋರಿ ಈ ಡೈಲಾಗ್ಸ್ ಬರೋ ಬಾರಿ ಪರ್ಟಿಕ್ಯುಲರ್ ಉಪ್ಪು ಅವು ಡೈಲಾಗ್ ಅದು ಬೊಚ್ಚಿಡಲ್ಲ ಉಂಡತೆ ಅತ್ತ ಬರೀತಿನ ಪೂರ ಪನ್ನೋಡು ನಮಗೆ ಬಾರಿ ಇಮೋಷನ್ ಅಟ್ಯಾಚ್ಮೆಂಟ್ ಉಪ್ಪು ಉಂಡತೆ ಇರೋದಲ್ಲ ಅಂಚ ಉಂಡೆ ಸರ್ ಈ ಬರೀತಿ ನಾವು ಪನ್ನೋಡು ಅಚ್ಚು ಕಟ್ಟ ಅದು ಅಂಚೆ ಇಂಚ ಅದು ಆರ್ಟಿಸ್ಟ್ ನಗ್ಲಿ ಫ್ರೀಡಮ್ ಆವಡತ ಅದು ಅಂಚ ಅದು ಇನ್ನ ಇದು ಅಂಚದಲ್ಲ ಎಂಕ್ಲೆ ಎಡ್ಡೆ ಅವಡು ಏರ್ ಬಂಡಲ್ಲ ನಿಂಚ ಬಂಡಲ್ಲ ಪೆರ್ನೋಟಿಗೆ ಒಂಜಿ ಬಾತರ ಬಾರಿ ಬಂಗ ಇಂಟರ್ ಇದೆ ಪುನಃ ಯಾನು ಅಂತ ಜಾಸ್ತಿ ನೀನು ಅಂತ ಕಮ್ಮಿ ಅಂತ ಅದು ಆರು ಇಂಟರ್ವ್ಯೂ ಬತ್ತ ಆಂಕರ್ ಒಂಚೂರು ಬೇಲೆ ಮಾತು ಸಂಬಳ ಕರೆಕ್ಟ್ ಬೇಲೆ ಮಂತದೈತಿ ಕೊಡ ಅಂಚ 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 ಇದರಿಂದ ಪರಿಸು ಜೋಡು ಇದು ಒಂಜಿ ಕ್ವೆಶ್ಚನ್ ಒಂಜಿ 4 ಗಂಟೆ ಮಾತಾಡೋದು ಬಾಕಿ ನಂದು ನೀರು ಮಸ್ತ್ ಕ್ವೆಶ್ಚನ್ ರೆಡಿ ಮಾಡ್ತು ಕೊಡಿ ತೀರೇಗ್ ಪಾತ್ರೆ ಮಸ್ತ್ ಸ್ಕೋಪ್ ಉಂಟು
ಓ ದೇವರೇ ನಿತೆ ಎಕರ್ದೊಂದು ಕ್ವಶನ್ ಯಾನೇ ಆನ್ಸರ್ ಅವು ಕ್ವಶನ್ ಪೋಂಡ ಬೊಕ ಯೂಟರ್ ಆಗದ್ ಬೀರ ಎಂಕೆ ಬರ್ತದ ಅಂತ ನಾವು ಸೊ ನನ್ನ ಐತೆ ಅಮ್ಮೇರ್ ಪೊಲೀಸ್ ಆಂಡೆ ನನ್ನ ನೆಕ್ಸ್ಟ್ ದಾದಾಲ ಒಂದಿದಲ್ಲ ತುಳು ತದಾಲ ಉಂಡ ಪಿಕ್ಚರ್ ನಾನ್ ವೆಜ್ ಕನ್ನಡ ಮಲ್ತೊಂದಾರೆ ತುಳು ಮಲ್ತ ಕನ್ನಡ ಕನ್ನಡ ನನ್ನ ಐತೆ ಇಂಕಲ್ ಅಂಚನ ತುಳು ಪಂಜಿ ಸೂರಜನೆ ಬುರ್ದು ಭೂಮಿನ ಮಣ ಇಂಚಿನ ಅಂಚದಲ್ಲ ಜಿ ಪಿಕ್ಚರ್ ಮಲ್ಪ ಅಷ್ಟೊಂದು ಕನ್ನಡ ಒಂಜಿ ಕಾನ್ಸೆಪ್ಟ್ ಆ ಕಾನ್ಸೆಪ್ಟ್ ತುಳುಟು ಆಪುಜಿ ಕನ್ನಡ ಇಂಜಿ ಈರ್ ಕನ್ನಡಡ್ಲ ಒಂಜಿ ಶೈನ್ ಆವಡ್ ಎಂಕಲ್ ನಾ ಸದ ಪಂಡ ಈರ್ ತುಳುನಾಡಿಗೆ ಒಂಜಿ ಮಲ್ತಿನ ಒಂಜಿ ಮಾತ ಪಿಕ್ಚರ್ ಎಲ್ಲ ಪ್ರೊಡ್ಯೂಸರ್ ಒಂಜಿ ಬದುಕಿನ ಒಂಜಿ ಪಿಕ್ಚರ್ ಸಾಧಾರಣ ಪಂಡ ಇರ್ನಾನೆ ಈ ಲೆವೆಲ್ ದ ಸೊ ಅಂಚ ಅದು ಈರ್ ಬುಡ್ದು ಬರವಲ್ಲಿ ಈರ್ ಬೋರ್ಡ್ ಇಂಡಸ್ಟ್ರಿ ಪಂಡ ಇರ್ನ ಬೇರೆ ಸುಮಾರು ಪಿಕ್ಚರ್ ಆಯಾರ ಉಂಡು ಐಕೋಸ್ಕರ ತುಳು ಪಿಕ್ಚರ್ ಮಲ್ಪ ಒಂಜಿ ಕನ್ನಡ ಮಲ್ಪುಗ ಅದೇ ಲೈಟ್ ಅದು ಎಲ್ಲಿ ಮಂಟೆಡ್ ಐದಾಗ ತುಳು ಒಂದು ಕನ್ನಡ ಮಲ್ದಾಗ ಪೀರ ಈರ್ ತುಳುಕ್ ಬರ್ಪಾರಿ ಬರ್ಬಾರ್ದು ಅದೇ ತುಳುತದ ಪ್ರಶ್ನೆಗೆ ಇಲ್ಲ ನೆಕ್ಸ್ಟ್ ಕನ್ನಡ ಪಿಕ್ಚರ್ ಅತ್ತ ಐದು ಪಂಡ್ರ ನೂತಾಯಿ ಆಟಿಸಿದ್ರು ನಮ್ಮ 4-5 ಜನ ಒಪ್ಪ ಪಂಡ್ರೆ ಅದೇ ಐತದಾಲ ಜೈತಾರ ಬೇತನ ದಾದನ್ನ ಪ್ಲಾನ್ ಉಪ್ಪು ಬೊಕ್ಕ ಟೋಟಲಿ ಅಮ್ಮೇರ್ ಪೊಲೀಸ್ ಒಂಜಿ ಸಿನಿಮಾ ಐತಲ್ಲ 22nd ರಿಲೀಸ್ ಆವೊಂದುಂಡು ಸೊ ಜ್ಯೋತಿಡ್ ಐಲ್ ಬೊಕ ಬೇತೆ ಬೇತೆ ಕಡೆ ಟೋಲ್ ಒಂದು ಪಣ್ಣ ತೂವೊಂದಿತ್ತು ನಕ್ಲೆಗ್ ಒಂಚೂರು ಹೆಲ್ಪ್ ಆಪುಂಡು ಸೊ ಸಿನಿ ಪಾಲಿಸಿ ಉಂಡು ಐದಕ್ಕ PVR ಐದಕ್ಕ ಫಾರಮ್ಡ್ ಬೆಳ್ತಂಗಡಿ ಪುತ್ತೂರು ಮಣಿಪಾಲ್ ಉಡುಪಿ ಉಡುಪಿ ಕಲ್ಪನಾಡ್ ಅದೇ ಓಕೆ ಕಾರ್ಕಳ ನಮ್ಮ ಮಣಿಪಾಲ್ ಈ ಸತಿ ಬಿಗ್ ಸಿನಿಮಾಸ್ ಆತನ ಅದೇ ಉಡುಪಿಡ್ ದವೊಂಜಿ ಪ್ಲಸ್ ನಿಜವಾದ ಐನಾಕ್ಸ್ ಬೊಕ ಅದು ಬೊಕ ಸುರತ್ ಕಲ್ಡ್ ನಟರಾಜ್ ಅದೇ ಓಕೆ ಸೊ ಏರ್ ಮಾತ ಕಾರ್ಯಕ್ರಮ ತೂವೊಂದುಲ್ಲಾರ ಸೊ ಫಸ್ಟ್ ಶೋ ಟುಡೇ ಅಮ್ಮೇರ್ ಪೊಲೀಸ್ ಅಂಡ್ ನೈಟ್ ಬೊಕ ನಿಕ್ಲೆಗ್ ಇಷ್ಟ ಆದಿತ್ತು ಇಷ್ಟ ಆಪುಂಡು ಖಂಡಿತವಾದ್ಲ ನಿಖಿಲ ಫ್ರೆಂಡ್ಸ್ ನಕ್ಲೆಗ್ ಅಥವಾ ನಿಖಿಲ ಕುಟುಂಬದ ಒಟ್ಟಿಗೆ ಫ್ಯಾಮಿಲಿ ಸಮೇತ ತೂಪುನಂಚಿನ ಒಂದು ಸೂಪರ್ ಆಯ್ನ ಪಿಕ್ಚರ್ ನಮ್ಮ ಸುರೇಶ್ ಶೆಟ್ನ ನಿರ್ದೇಶನ ಬರೋದುಂಡು ಸೊ ಪ್ರೀತಿಯ ವೀಕ್ಷಕರೇ ಅಮ್ಮೇರ್ ಪೊಲೀಸ್ ವಿಶೇಷ ಕಾರ್ಯಕ್ರಮದಲ್ಲಿ ಪುಟ್ಟದಾದ ವಿರಾಮ ನಂತರ ಮತ್ತೆ ನಮ್ಮ ಕಾರ್ಯಕ್ರಮ ಮುಂದೆ ಬರುತ್ತೆ. ಟೇಕ್ ಅ ಬ್ರೇಕ್. ವೆಲ್ಕಮ್ ಬ್ಯಾಕ್ ಆಫ್ಟರ್ ದ ಶಾರ್ಟ್ ಕಮರ್ಷಿಯಲ್ ಬ್ರೇಕ್. ಅಮ್ಮೇರ್ ಪೊಲೀಸ್ ವಿಶೇಷ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ರೂಪೇಶ್ ಶೆಟ್ಟಿ, ವಿಸ್ಮಯ ವಿನಾಯಕ್, ಅಂಚನೆ ಶಿವರಾಜ್ ಶೆಟ್ಟಿ ಇಲ್ಲೇರು. ಸೊ ಅಮ್ಮೇರ್ ಪೊಲೀಸ್ ಪನ್ಪನ ಒಂಜಿ ಟೈಟಲೇ ಕಾಮಿಡಿ ಉಂಡು. ನನ್ನ ಸಿನಿಮಾ ಐತ ಕಾಮಿಡಿ ಉಂಡು. ಸೊ ರಡ್ಡು ಪರಂಪರೆ ಹಿಡ್ದಲ್ಲ ಪಂಡ ರಡ್ಡು ಸಿನಿಮಾ ಹಿಡ್ದಲ್ಲ ಜನಕ್ಲೆನ್ ಪೂರ ತೆಲಿಪವನ್ ಬೈದೇರು ಅಂಚ ಈ ಸಿನಿಮಾಲ ತೆಲಿಪವನ್ ಪನ್ಪನ ಒಂಜಿ ಆತ್ಮವಿಶ್ವಾಸ ನಿಕ್ಲೇರ್ಲ ಜಾಸ್ತಿ ಜನಕ್ಲೆಗ್ ಉಂಡು ಕರೆಕ್ಟ್ ಆತೆ. ಸೊ ಅಂಚ ಅದು ಪ್ರತಿ ಒಂಜಿ ಸಿನಿಮಾಗ್ಲ ಒಂಜಿ ಪ್ರೊಡ್ಯೂಸರ್ ಎಡ್ ಎಪ್ಪೋಡು. ಸೊ ನಿಕ್ಲ ರಾಜೇಶ್ ಶೆಟ್ಟರ್ ಪ್ರೊಡ್ಯೂಸರ್ ಬಗ್ಗೆ ದಾದ ಪನ್ಪಾರ ಬೆಸ್ಟ್ ಪ್ರೊಡ್ಯೂಸರ್ ಒಂಜಿ ಕಿಲೋಮೀಟರ್ ಪ್ರಶ್ನೆಗೆ ಖಾಲಿ ಒಂಜಿ ಸ್ಟೆಪ್ ದಿಂದ ಪ್ರೊಡ್ಯೂಸರ್ ಬೆಸ್ಟ್ ಪ್ರೊಡ್ಯೂಸರ್ ಬೆಸ್ಟ್ ಜನ ಪ್ರೊಡ್ಯೂಸರ್ ಎಂಚ ಸರ್ ಬೆಸ್ಟ್ ಅದೇ ಬೆಸ್ಟ್ ಅದೇ ಸೂಪರ್ ಪ್ರೊಡ್ಯೂಸರ್ ಇಂಚ ಬೋರ್ಡ್ ಬಂದ್ಪಂಜಿ ಕಾನ್ಸೆಪ್ಟ್ ಉಂಡ ಈಗ ತಕ್ಕ ಅರಲಿ ರಾಜೇಶ್ ವೆರಿ ಅರೆಗೆ ಬಂಡ ಒಂಜಿನೆ ಪಿಕ್ಚರ್ದ ಬಗ್ಗೆ ದಾಲ ಗೊತ್ತು ಜನ ದಾಲ ಗೊತ್ತುಜಿ. ಸೊ ಅಂಚಿನ ಟೈಮ್ ಸೂರಜ್ ಆಕ್ಚುಲಿ ಅಕ್ಲಿಗೆ ಬೆಸ್ಟ್ ದಾಯ ಬಂಡ ಸೂರಜ್ಗೆ ಏರ್ಲ ಪಿಕ್ಚರ್ದ ನಡುಟ್ಟು ಅದು ಇಂಚ ದುದ ಇಂಚ ತಂಡ 6 ಎಪಿಸೋಡ್ ಆಗ್ತದೆ ದಾಂಡಿ ಪ್ರೊಡ್ಯೂಸರ್ ಕಾಸು ಪಾರ್ದೇರು ಅರೆಗೆ ಧೈರ್ಯ ಉಂಡು. ಸೊ ಮೂವಿದ ಬಗ್ಗೆ ಎಂಜಿನ ಬೋರ್ಡು ಅವು ಪರ್ಫೆಕ್ಟ್ ಆದ ಮಾತಾಡ್ತಾರೆ ಟೋಟಲ್ 150 ಜನ ಅದೇ ದಿನವಲ್ಲ 150 ಮಧ್ಯಾಹ್ನ ಬೊಕ್ಕಲ್ ಎತ್ತು ಅಂತೀನಿ ಅದೇ 150 చాలా తినేది ದಾಲೆ ಜಿಂದಾಂದಲ ಒನಸೋಜಿತ್ತು ಕೋರಿದ ಆಕ್ಚುಲಿ ಎಂಗುಲ್ಲ ಯಾನ್ಲ ಒಂಜಿ ದಿನ ಬತ್ತಿತ್ತೆ ಸೆಟ್ ಮಧ್ಯಾಹ್ನ ಬೊಕ ಲೈನ್ ತೂದಿ ಅಂತ ಪೀರ ಪೋಯ ಒನಸ್ತ ಆಕ್ಚುಲಿ ಜಾತ್ರದ ಫೀಲ್ ಇತ್ತು. ಓಕೆ ಬೊಕ ಐತ ಒಟ್ಟುಗು ಈಗ ಗ್ಯಾಪ್ ಮಾತ ಎಂಗುಲ ಗೂಡಂಗಡಿ ಮಾತ ಪಾತ್ರ ಸೆಟ್ ಮಾಡ್ತೀನಿ ಸಾಯ್ಬರ್ನ ನೀರು ದೋಸೆ ಐಕ್ ನೇಕ ಓ ಅಂಚ ಬರತ್ತೆ ಫೋನಾಗ ಎಂಗುಲ ರೌಂಡ್ ಸಾವಂತ ಓ ಸೂಪರ್ ಆಕ್ಚುಲಿ ಶೋಕಿತ್ತು ಕಾಂಡೆ ನನಿ ಫೋನಾಗ ನಿ ಮೀಂದ ರೇಸಲ ದೋಸೆಲ ಬಾರಿ ಸೂಕ್ತ ದೋಸೆ ಆರಂಜ್ ರಾರಿ ಮಾತ ಜಾಸ್ತಿ ಬಾಡೋ ಅಂತ ಎಂಗುಲಸ್ಕರ. ಹೀರೋಯಿನ್ ಎಂಚ ಬೊಕ ಪೂಜಾ ಹೀರೋಯಿನ್ ಬೆಸ್ಟ್ ಅದಕ್ಕೆ ಪಣ ಎಂಚ ನಿಕ್ಲ ಕೆಮಿಸ್ಟ್ರಿ ಮಾತ ಎಂಚ ಅವನಿಗೆ ಸಿನಿಮಾದ ಗೊತ್ತಾವ ಬಣ್ಣಂದು ಯಾನ್ ಸ್ಟೋರಿ ರಿವೀಲ್ ಮಾಡ್ಕೊಳ್ಸಿ ಬಟ್ ಒಂದು ಹೀರೋ ಹೀರೋಯಿನ್ ಆ ಒಂಜಿ
ಫ್ಲೇವರ್ ಇತ್ತಿನ್ಲ ಎಂಜಿನ ಅಂತ ಬಂದ್ಪುಣ್ಯ ಬಟ್ ಜಾಸ್ತಿ ಎಂಕಲ್ನ ಸಾಂಗ್ ಅವಡ ಅಂಚಿನ ವಿಷಯ ಇತ್ತು ಬಟ್ ಓವರ್ ಆಲ್ ಒಂದು ಕಾನ್ಸೆಪ್ಟ್ ಐಟ್ ಎಂಕಲ್ ಒಂಜಿ ಲವ್ ಸ್ಟೋರಿ ಮಾತ ಕ್ಯಾರೆಕ್ಟರ್ಸ್ ಹೀರೋಯಿನ್ ಅದ್ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಅರೆಡ್ಡ ಮಾಡಿದ್ರು ಬೊಕ್ಕ ಬೇತ ಬಾಲ ಕಡೆಗೆ ಗೊತ್ತೈತೆ ಅದು ಎಂಗ್ಲು ಒಂಜೇಲೆ ಕಡೆಗೆ ನೋ ಪರ್ಫಾರ್ಮೆನ್ಸ್ ಬೆಸ್ಟ್ ಅಂಚೆ ಹೀರೋಗೆ ಎಂಚ ಸರ್ ಹೀರೋಯಿನ್ ಬಣ ಹೀರೋಯಿನ್ ಒಂಜಿ ಬೆಸ್ಟ್ ಅದು ಯಾನ್ ಪಂಪಿನ ಬೆಸ್ಟ್ ಹೀರೋಯಿನ್ ನಾಲ್ ಬೆಸ್ಟ್ ಬಂದು ಬಿಡ್ಲಿ ವಾಟಿ ಕ್ವೆಶ್ಚನ್ ಗೆಲ್ಲ ಇನ್ನೊಂದು ನಾಲ್ ಬೆಸ್ಟ್ ಇನ್ನೊಂದು ಹೀರೋ ಕೊರ್ಲೆ ಇನ್ನೊಂದು ಪ್ರೊಡ್ಯೂಸರ್ ಕೊರ್ಲೆ ಅದು ಸರ್ ಹೀರೋಯಿನ್ ಇಟ್ಟು ಒಂಜಿ ಎಂಚ ಸೆಲೆಕ್ಟ್ ಮಾಡ್ತಾರೆ ಪಂಡ ಆರ್ಲೊಂಜಿ ಶೆಟ್ಟಿ ಮೇರ್ಲೊಂಜಿ ಶೆಟ್ಟಿ ಪಂಡ ಎಂಚ ಸೆಲೆಕ್ಟ್ ಮಾಡ್ತಾರೆ ಇಂಚತ್ತನ್ನ ಇರು ಒಟ್ರಾಸಿ ಲೆಕ್ಕಂಜಿ ಕಾಂಟ್ರವರ್ಸಿ ಎಲ್ಲ ಮಲ್ತನ ಪಾತ್ರ ಪಿಕ್ಚರ್ ಒಂದು ಬಟ್ ಖುಷಿ ಅನ್ಸುದು ಅಪ್ರಿಶಿಯೇಟೆಡ್ ಬಾರಿ ಖುಷಿ ಆಯ್ತು ಒಂಚೂರು ಪಾತೇರಿ ಸೂರಜ್ ಅಂತ ಅವು ಬಾರಿ ಖುಷಿ ಆಗಿ ಬೊಕ್ಕ ನನ್ನೊಂಜಿ ಪನೋಡು ಕ್ರಿಯೇಟಿವ್ ಪೋಸ್ಟರ್ಸ್ ಕ್ರಿಯೇಟಿವ್ ಮೇರೆ ನಲ್ಲ ವಿದಾಯ ಬೈದ್ಯ ರೈಡು ಪಿಕ್ಚರ್ ಬಂಡ್ರ ಸಂಗತಿ ಅರೆ ಖುಷಿ ಅಂಡ ಅವೇ ಅರೆ ಖುಷಿ ಅಂಡ ಓಕೆ ಅವು ಬಿಡ್ಲೆ ಈತ ನಮ್ಮ ಪೋಸ್ಟರ್ಸ್ ದಡೆಗೆ ಬತ್ತ ವೆರಿ ಅಟ್ರಾಕ್ಟಿವ್ ದಾದ ಇಡೀ ಸಿನಿಮಾಡು ಇರ್ನ ಪೋಸ್ಟರ್ಸ್ ಮಾತಿರ್ಲ ಕೈದಿನ ಹಂಗೆ ಡ್ರೆಸ್ ಉಡ್ಲೇರು ಒಂಜಿ 2 ಜನ ಮಾತ್ರ ಪೊಲೀಸ್ನ ಲುಕ್ ಉಡ್ಲೇರು ಸೊ ಒಂದು ಈಗ ಸಿನಿಮಾ ಮಲ್ಪಿನ ದುಂಬೆ ಪೋಸ್ಟರ್ಸ್ ದಾದ ಪ್ಲಾನಿಂಗ್ ಮಲ್ದಿತ್ತಾರ ದಾದ ಬಣ್ಣ ವಿಷಯ ನಮ್ಮ ಎಂದಾತ ಐಡಿಯಾಲಜಿ ದಾಲೇಜಿ ಪಂಡ ಎನ್ನೊಟ್ಟಿಗೆ ಉಪ್ಪುನಗ ಮಂತ ಸ್ಟ್ರಾಂಗ್ ಉಳ್ಳೇರು ದೇವಿ ಡಿಸೈನರ್ ಆ ರೆಕ್ಕ ಸಕರ್ದಕ್ಕ ಎನ್ನೊಟ್ಟಿಗೆ ಉಳ್ಳೇರು ಐಡಿಯಾಸ್ ಪೂರ ಆರೇ ಬಂದು ಒಂಜಿ ಎಂಕ್ಲ ಒಂಜಿ ಕಾನ್ಸೆಪ್ಟ್ ಪನ್ನ ಇಂಚನ್ನ ಮೂವಿ ಬರೋದು ಐಕ್ ತಕ್ಕ ಆರಾತ್ ಪೋಸ್ಟರ್ಸ್ ರೆಡಿ ಬಂದು ಉಪ್ಪೇರು ಅವು ಐಡಿಯಾಸ್ ಪೂರ ಆರ್ನ ಬೊಕ್ಕ ಅಟ್ ಐಟಿರ್ನ ಪೋಸ್ಟರ್ಸ್ ತೂನಾಗ ಎಂಚ ಆಪುಂಡು ಪನ್ನಾಗ ಈ ಪ್ರತಿ ಒರಿಯಾಗ್ಲ ಆತೆ ಇಂಪಾರ್ಟೆನ್ಸ್ ಇರ್ ಕೊಡ್ತಾರೆ ಮಾತ ಮಸ್ತ್ ಕ್ಯಾರೆಕ್ಟರ್ಸ್ ಇದನ್ನ ಯೂಶುವಲಿ 4 ಪೋಸ್ಟರ್ಸ್ ಉಪ್ಪುಂಡು ಮಾತ್ರ ಬೇತೆ ಬೇತೆ ಉಂಡು ಅದು ಬಣ್ಣ ಆರ್ಟಿಸ್ಟ್ ನಕ್ಲು ಬಣ್ಣ ನೆಟ್ಟು ಪೂರೆಲ್ಲ ಗಟ್ಟಿ ಕ್ಯಾರೆಕ್ಟರ್ ಉಂಡು ಗೊತ್ತಂತೆ ಬಣ್ಣ ಏರಿಯಾಗ್ಲ ಕಮ್ಮಿ ದಲಜ್ಜಿ ಯಾನ್ ಖಾಲಿ ಉಂತು ಇತ್ತೆ ಖಾಲಿ ಬತ್ತು ಬಾಯ್ ಅಂಚ ದಲಜ್ಜಿ ಪೂರೆಲ್ಲ ಗೊತ್ತಮ್ಮ ನೀರ ಪೂರೆಲ್ಲ ಆರ್ಟಿಸ್ಟ್ ನಕ್ಲು ಇರಾಗ 100 ಜನ ಗೊತ್ತಮ್ಮ ಆಯುಲ್ಲೆ ಈ ಜನ ಮೆಕ್ಲು ಪೂರುಲ್ಲ ಇರ ಅಂಚ ಪೂರ ಡಿವೈಡ್ ಮಂತೆ ಕೊಡ್ತೀನಿ ಮೆಕ್ಲಿಗೆ ಅಂತ ಜಾಸ್ತಿ ಉಂಡು ಒಂದು ಅತ್ತೆ ಜಾಸ್ತಿ ಉಂಡೆ ಉಂಡಪ್ಪ ಜಾಸ್ತಿ ಉಂಡು ಓಕೆ ಆ್ಯಂಡ್ ಟೋಟಲಿ ಎಂಕ್ಲ ಬಾರಿ ಖುಷಿ ಆ್ಯಂಡ್ 1 ಗಂಟೆ ನಮ್ಮ ಇಂಚ ಪಾತ್ರ ನಾತ ಟೈಮ್ ಪೋಯಿನ ನಮಗೆ ಗೊತ್ತಾಯ್ಜಿ ಕಾಲಿ ನಮ್ಮ 1 ಗಂಟೆ ಇಂಚ ಕುಲೊಂದು ನಮ್ಮ ಪಟ್ಟಂಗ ಪಾತ್ರನಾಗನೇ ಈತ ಕಾಮಿಡಿಲು ಮಾತಾಡಿ ತೆಲಿಪೇರ ಪುರ ಬರ್ತದೆ ನನ್ನ ನಿಕ್ಲೆಗೆ 150 ಜನ ದಿನೋಲ ಇರ್ದಕ್ಕ ಸೆಟ್ಟೆಡ್ ಗಮ್ಮತ್ ಸೊ ನಿಜವಲ್ಲ ಮಸ್ತ್ ಗಮ್ಮತ್ ಮಲ್ತಾರ ನೆಟ್ಟೆ ಬಾರಿ ತೋಜು ಬಟ್ ಸ್ಟಿಲ್ ಎನಿವೇಸ್ ವರ್ಕಿಂಗ್ ವಿತ್ ಒನ್ ಆಫ್ ದ ಸ್ಟಾರ್ ಡೈರೆಕ್ಟರ್ ಇಸ್ ಆಲ್ವೇಸ್ ಪ್ಲೆಷರ್ ಪನ್ಪೇರು ಸೊ ಅಂಚ ಆ ಪ್ಲೆಷರ್ ಮಾತ ನಿಕ್ಲೆ ತಿಕ್ಕಿದ ಪ್ಲಸ್ ಅರೆಗ್ಲ ಮಾತ ಆರ್ಟಿಸ್ಟ್ ನಕ್ಲ ಬಾರಿ ಎಡ್ಡೆ ಬಾರಿ ಕ್ಲೋಸ್ ಉಳ್ಳೇರು ಸೊ 150 ಜನ ಪನ್ನಾಗ ಒಂಜಿ ಡೈರೆಕ್ಟರ್ ಪಾಪ ಆರ್ ಅಲ್ಪ ರೂಲ್ ಮಲ್ಪುಂಡು ಸೊ ಅರ್ನಲ್ಲ ಪರಿಸ್ಥಿತಿ ನಮಗೆ ಅರ್ಥ ಆಪುಂಡು ಹೆಜ್ಜಿ ಅಂದ್ರೆ ಎಕ್ಸ್ಪ್ಲನೇಷನ್ ಒಂಜಿ ಪರಿಸ್ಥಿತಿ ಅರ್ಥ ಆಪುಂಡು ಬಟ್ ಸೂರ್ಯನಾಗ ಏಪಲ ಚೂರು ಈಸಿ ಮಾಡ್ಕೊಡ್ತಿದ್ದಾರೆ ಅರೆ ಖಾಲಿ ಒಂದು ಟಿಕ್ ಪಾಡ್ರೆ ಮಾತ್ರ ಬೆಸ್ಟ್ ಸೂಪರ್ ಓ ಗುಡ್ ಬ್ಯಾಡ್ ಅಂಚ ಸೊ ಐಕೋಸ್ ಅರ್ನಲ್ಲ ಪರಿಸ್ಥಿತಿ ಆತ ಹ್ಯಾಂಡ್ಲಿಂಗ್ 150 ಪೀಪಲ್ ಪ್ಲಸ್ ಕ್ರೂ ಪೇರ್ ಡಿಒ ಪೇಪರ್ ಒಂಜಾತ್ ಪ್ಲಾನ್ಸ್ ಉಪ್ಪು ನಾವು ಒಂದು ಪೂರ ಸೊ ಆರ್ಟಿಸ್ಟ್ ನಕ್ಲು ಎಡ್ಡೆ ಕಾಪರೇಟ್ ಮಲ್ತೇರಂದು ಐಟ್ ತೋಜು ನೈನ್ ದಾಲ ಬಂಗಾಣ ಆರ್ಟಿಸ್ಟ್ ನಕ್ಲ ಗಿರಿಗಿರಿ ದಾಲ ನೆರೋನ್ ಗಿರೋನ್ ಪೂರ ದಾಲ ಪೋತುಜೇರು ಚೇಂಜ್ ಅಂದೆ ಬೆಸ್ಟ್ ಸೂಪರ್ ಗೊತ್ತಿರ ದಾಲ ಐಕ್ ಕಾಲಿಂದು ಹೌದಾ ಸೊ ಫೈನಲಿ ಟು ಕನ್ಕ್ಲೂಡ್ LNG 22nd ರಿಲೀಸ್ ಆವೊಂದುಂಡು ಫಿಲ್ಮ್ ಸೊ ವೆರಿ ಪ್ರೌಡ್ ಆಫ್ ಇಟ್ ಸೊ ಫೈನಲಿ ದಾದಾ ಪನೀರ್ ಇಷ್ಟ ಮಲ್ಪಾರ ಸೂರಜ್ ಶೆಟ್ರೆ ಜನಕಲ್ನ ತೂದು ಜನಕಲೆಗೋಸ್ಕರ ದಾದಾ ಪನೀರ್ ಇಷ್ಟ ಮಲ್ಪಾರ ಇದೇ ರೆಡ್ ಪಿಕ್ಚರ್ಲ ಸಪೋರ್ಟ್ ಮಂತೆ ರೆಡ್ ಈ ಪಿಕ್ಚರ್ಲ ಸಪೋರ್ಟ್ ಮಂತೆ ಮನ್ಪೋಡು ಅಂಚೆ ತುಳು ಪಿಕ್ಚರ್ ಮಸ್ತ್ ಬರೋದುಂಡು ಪಂಡ ಪ್ರೊಡ್ಯೂಸರ್ ನಕ್ಲು ದಾಯ ಪಿಕ್ಚರ್ ಮಂತಂದ್ರೆ ಪಂಡ ಒಂಜಿ ಭಾಷಾ ಅಭಿಮಾನ ಮಾತ್ರ ಯಾನು ಈತ ಪ್ರೊಡ್ಯೂಸರ್ ನಲ್ಲಿ ವರ್ಕ್ ಮಂದಲ್ಲ ಪೂರೆಲ್ಲ ಒಂಜಿ ಭಾಷಾದ ಅಭಿಮಾನ ಮಾತ್ರ ಏನು ಮಂದಿನಿ ಕಾಸು ಬರ್ಪುಂಡು ಒಂದು ಏರ್ಲ ಬೈಜಾರಿ ಏತು ಬರ್ಪುಂಡು ಅಂತ ಏರ್ಲಕ್ಕೆ ಏನಿದ್ದಾರೆ ಅಂಚ ಜನಕ್ಕುಲ್ಲ ಒಂಜಿ ಸಪೋರ್ಟ್ ಮಂತಾರೆ ನಮ್ಮ ಕುಡಾತು ಹೊಸ ಬೇತೆ ಟೈಪ್ ಒಂದು ಸಿನಿಮಾ ಮನ್ಪೋಲಿ ಮನ್ನ ನಮ್ಮ ಆಯ್ತು ಮಲ್ಪೋಲಿ ಇತ್ತು ಎಂಕೆಲ್ಲ ಯಾನ್ ಮಲ್ಪುನಾಗ ನಮ್ಮ ಸಿನಿಮಾಲ ಬೇತೆ ಲ್ಯಾಂಗ್ವೇಜ್ ಅಂಚ ಉಪ್ಪೋಡು ನಮ್ಮಲ್ಲಿ ಆ ರೇಂಜ್ ಪೋಡು ಬಂದು ಮಾತ್ರ ಬೊಕ್ಕ ಮಲ್ಲ ಎಂಗ್ಲ ಗೊತ್ತು ಮಲ್ಲ ಕಾಸೆಲ್ಲ ಬರ್ಪುಜಿ ಈತೆ ಬರ್ಪುಂಡು ಕಾಸಂದು ಅಣ್ಣ ನಮ್ಮ ಸಿನಿಮಾ ಐಟು ಕಮ್ಮಿ ಮಾಡ್ಬೋದು ಇಟ್ಲ ಕ್ವಾಲಿಟಿ ಅವಾರ್ಡು ಮ್ಯೂಸಿಕ್ ಅವಾರ್ಡು ಟೆಕ್ನಿಷಿಯನ್ ಆಗಲಿ ಉದಾರ ಸ್ಟ್ರಾಂಗ್ ಪೂರ ಟೆಕ್ನಿಷಿಯನ್ ಆಗಲಿ ಪಾರದೆ ಮಲ್ಪುನು ಅಂಚೊಂದು ಲೆಡ್ಡೆ ಆತನು ಪಿಕ್ಚರ್ ಜನಕ್ಕಳಿಗೆ ಒಂದು 2 ಗಂಟೆ ಖಂಡಿತವಾದ ಇಷ್ಟ ಆಗೋದು ಬಂದು ಎಂಕ್ಲಿಗೆ ಇಷ್ಟ ಆತನು ಜನಕ್ಕಳಿಗೆ ಇಷ್ಟ ಒಂದು ಉಂಡು ಅಂಚ ತೂದು ಫ್ರೆಂಡ್ಸ್ನಾಗಲೇ ಪಲ್ಲೆ ಫ್ಯಾಮಿಲಿ ಪಲ್ಲೆ ಬರಲೆ ತೊಂದು ಬಲ್ಲೆ ತುಳು ಭಾಷೆನ ಒರಿಪಾಗ ಬಳೆಪಾಗ
ಯಾರನ್ನ ಫಸ್ಟ್ ಟೈಮ್ ಅದು ಪಾತೇರಿ 1 ಕಿಲೋಮೀಟರ್ ಪಾತೇರಿ ಬಾರಿ ಖುಷಿ ಆಗಿ ಥ್ಯಾಂಕ್ ಯು ಸೋ ಮಚ್ ವಿಸ್ಮಯ್ ವಿನಾಯಕ್ ಸರ್ ಅಣ್ಣ ಎಂಚ ಪನ್ಲೆ ಈ ಪನ್ನೋಡು ಫೈನಲ್ ವರ್ಡ್ಸ್ ಜನಕ್ಲೆ ಇರ್ನ ಅಭಿಮಾನಿಲ್ಲ ಸುಮಾರು ಜನ ಉಳ್ಳೇರು ಈ ಸತಿ ಎಲ್ಲ ಕಟ್ಟಪ್ಪನ್ ಕಾತೊಂದು ಉಳ್ಳೇರು ಎಂಕ್ಲೆ ಎನ್ನುವ ಮೇ ಬಿ ಖುಷಿ ವಿಚಾರದ ಬಂಡ ಇತ್ನೇಟ ಸುರೇಶ್ ಶೆಟ್ಟಿ ಮಲ್ತಿನ ಪಿಕ್ಚರ್ ಒಂಜಿ ಬೇತೆ ಟೈಪ್ ದ ಮೂವಿ ಬೊಕ್ಕ ತುಳು ಫಿಲ್ಮ್ ಇಂಡಸ್ಟ್ರಿಗ್ಲ ಒಂಜಿ ಬೇತೆ ರೀತಿದ ಒಂಜಿ ಹೊಸ ಆಯಾಮ ತೂಪುನ ಒಂಜಿ ಮೂವಿ ಪಂಡ ಇಂಡಸ್ಟ್ರಿ ಡೆವಲಪ್ ಆವೊಂದುಂಡು ಪನ್ಪುನೇನು ಸೊ ನನ್ನ ನೇಟ್ ಡಿಸೈಡ್ ಮಲ್ಪರೆ ಆಪುಡು ದಾಯನ್ ಪಂಡ ಮುಲ್ಪ ಇಂಚಿಂದ ಮೂವಿಲ ತೊಂದರಜಿ ನಡಪುಂಡು ಸೊ ಆ ಹೊಸ ಟೈಪ್ದು ಮೂವಿನ ಜನಕ್ಕೆ ರಿಸೀವ್ ಮಲ್ತಿರಂದ ಅಂಡ ನನ್ನದ ಇಂಡಸ್ಟ್ರಿ ಡೆವಲಪ್ಮೆಂಟ್ಗೆ ಬಾರಿ ಈಸಿ ಆಗುಂಡು ಎಂಕ್ಲ ಆಪುಂಡು ಸೊ ಬೇತೆ ರಿಯಲಿಸ್ಟಿಕ್ ಆದಂಥ ಮೂವಿ ಪೋಪುಂಡು ನೆಟ್ಟು ಜಾಸ್ತಿ ಕ್ಯಾರೆಕ್ಟರ್ಸ್ ಮಾತ ಜನಕ್ಲೆಗೆ ಇಷ್ಟ ಅವು ದಯಬಂಡ ಅಕಲು ದಿನನಿತ್ಯ ತೂಪುನ ಕ್ಯಾರೆಕ್ಟರ್ಸ್ ಎಲ್ಲ ಮೂಲುಲ್ಲ ಸೊ ಅಕುಲ್ಲ ಉಲ್ಲೆ ರೈಟ್ ಸೊ ಮೂವಿ ತೂಪುನ ನಾಡ ಸೊ ಅಂಚಾದ ಮೂವಿ ಮಾತೆರೆಗ್ಲು ಇಷ್ಟ ಅವು ನಮ್ಮ ಮಸ್ತ್ ಕ್ಲೋಸ್ ತೂಪುನ ಜನಕ್ಲೇನೆ ನಮ್ಮ ಸ್ಕ್ರೀನ್ ತೂಪುನ ಒಂಜಿ ಖುಷಿಯೇ ಬೇತೆ ಪುಂಡೆಪಲ್ಲ ಅಂಚಾದ ಜನಕ್ಲು ಇಷ್ಟ ಮಲ್ಪೇರು ಸೊ ಇತ್ನೇಟ ತೂತಾರು ಇಂದೇಲ್ನ ತೂಪಾರು ಖುಷಿ ಆವು ನಿಕ್ಲಿ 100% ಅದು ಸೊ ಖುಷಿ ಆನಂದಂಡ ನಿಕ್ಲ ಮಾತಾಡಲ್ಲ ಪಲ್ಲೆ ಸಪೋರ್ಟ್ ಮನ್ಪ್ಲೆ ಆತೆ ಸೂಪರ್ ಸೊ ಫೈನಲಿ ನಮ್ಮ ಹೀರೋ ಸರ್ ದಾದ ಪನ್ಪಾರ್ ಸಿನಿಮಾದ ಬಗ್ಗೆ ಅಂಡ್ ಇರಿಗೆ ಮಸ್ತ್ ಫ್ಯಾನ್ ಫಾಲೋವರ್ಸ್ ಉಳ್ಳ ಇರ್ನ ಜನಕ್ಕೆ ರೂಪೇಶ್ ಶೆಟ್ಟಿ ಇನ್ ಬಂದಾಗ ಇರ್ನೇ ಒಂಜಿ ಅಂತ ಇಜ್ಜ ಪಾರ ಜಾಸ್ತಿ ಉಂಟು ಮುಗಿಡು ಅಂತೆ ಪನ್ಪುನ್ ದಾಲೇಜ್ ಪ್ರತಿ ಸಿನಿಮಾ ಬಂದಾಗ ನಮ್ಮ ಪನ್ಪುನು ಸಪೋರ್ಟ್ ಮನ್ಪ್ಲೆ ಸಿನಿಮಾ ತೂರ್ಲೆಂದು ಇತ್ತೆಲ್ಲ ಪನ್ಪುನ ಆತೆ ಸಪೋರ್ಟ್ ಮನ್ಪ್ಲೆ ಸಿನಿಮಾ ತೂರ್ಲೆಂದು ಆಂಡ ಈ ಒಂಜಿ ಸಿನಿಮಾ ಆಸ್ ಎ ಆಕ್ಟರ್ ಬುಡ್ನ ಒಂಜಿ ಆಡಿಯನ್ಸ್ ಅದ ಯಾನ ಜಾಸ್ತಿ ಸಲ ದಾಲ್ ತೂತುಜಿ ಇದು ಆಡಿಯನ್ಸ್ ನಾಗ್ಲಿ ಏತ್ 4 ಸತಿ ತೂದು ಪಾರಿ ಡಬ್ಬಿಂಗ್ ದಬ್ಬಾಗ ವರ್ಕ್ ಅನ್ನಂಗ ಮಾತ್ರ ಫೈನಲ್ ಸಿನಿಮಾ ಎಂಚುಂಡು ಒಂದು ಎಂಕ್ಲೆಲ್ಲ ಇದು ಕಾತೊಂದಿಲ್ಲ ಸಿನಿಮಾ ತೂಯಾರೆ ಆಸ್ ಆಡಿಯನ್ಸ್ ಸೊ ಇತ್ತೆ ಡಬ್ಬಿಂಗ್ ಮನ್ಪುನಾಗಲ್ಲ ನಾನು ಬೂರ್ ತಿಳ್ತೊಂದಿತ್ತೆ ಶೂಟಿಂಗ್ ಆನಂಗಂತೂ ಮೇಕಲ್ ಅದು ಅರವಿಂದನ ಮತ್ತೆ ಕಾಮಿಡಿ ಎಂಕ್ಲೆ ಕೆಲವು ಸೀರಿಯಸ್ ಸಿಚುವೇಶನ್ ಮನ್ಪೇರ್ನ ರೀಟೇಕ್ ತಿಳ್ತದೆ ಅಂಚೊಪ್ನಾಗ ಒಂಜಿ 6 ಸೆನ್ಸ್ ಪನೊಂದುಂಡು ಖಂಡಿತ ಜನಕ್ಲಿಗೆ ಇಷ್ಟ ಆಪುಂಡು ತಿಳ್ಪೇರು ಆಯ್ತಾ ಒಟ್ಟಿಗೂ ಪ್ರತಿ ಸಲ ನಮ್ಮ ಸಪೋರ್ಟ್ ಮನ್ಪ್ಲೆ ಅಂತ ಪಂಪ್ನದು ಒಟ್ಟಿಗೂ ಜನಗಳು ಪ್ರತಿ ಸಲ ಸಪೋರ್ಟ್ ಮನ್ಪುನ ಇಡ್ದಲ್ಲ ಒಂದ್ ಎಡ್ಡೆ ಸಿನಿಮಾ ಬರ್ತದ ಅಕ್ಲ ಸ್ವಾರ್ಥಗೋಸ್ಕರ ತೂಪೇರು ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಸೊ ಅಂಚಾದ ಒಂದು ಸಪೋರ್ಟ್ ಇಡ್ದಲ್ಲ ಜಾಸ್ತಿ ಅಕ್ಲೆಗೆ ಎಂಟರ್ಟೈನ್ಮೆಂಟ್ ಕೊರ್ಪುನ ಸಿನಿಮಾ ಸೊ ಸಪೋರ್ಟ್ ಬೋರ್ಡು ಖಂಡಿತ ಆಂಡ ಸಪೋರ್ಟ್ ಹತ್ತಿನಲ್ಲ ನಿಕ್ಲೆಗೋಸ್ಕರ ಸಿನಿಮಾ ತುಲ್ಲಿ ಒಂಜಿ 2 ಗಂಟೆ ಒಂಜಿ ಎಡ್ಡೆ ತೆಲಿಕದ ತಮ್ಮನ ದಿಕ್ಕುನ ಅಂಚಿನ ಒಂಜಿ ಸಿನಿಮಾ ಆಯ್ತು ಒಟ್ಟಿಗೂ ಒಂಜಿ ಮಾತ ಬಂದ್ಬೇರಿ ಇಂಡಸ್ಟ್ರಿ ಚೇಂಜ್ ಮಾಡ್ಬಿಡು ಬಹುಶಃ ಎನ್ನ ಒಂಜಿ ಥಿಂಕಿಂಗ್ ದ ಲೆಕ್ಕ ಈ ಸಿನಿಮಾ ಒಂಜಿ ತುಳುಟ್ ಒಂಜಿ ಆ ಹೊಸ ಸಿನಿಮಾ ಮಲ್ತಿನ ಬಂದ್ಬಿಡು ಅಂಚಿನ ಒಂಜಿ ಟರ್ನ್ ಉಂಟುನಂತೆ ಅಂಚಿನ ಒಂಜಿ ಸಿನಿಮಾ ಅವು ಬಂದ್ಬಿಡು ಅಂಚಿನ ಒಂಜಿ ನಂಬಿಕೆ ಸೊ ದಯಮಾಡಿ ನಾನು ಮುಗಿತೊಂದಿಲ್ಲ ಪಿಕ್ಚರ್ ತೂದು ಮಾತಾಡಗಳ ಪಲ್ಲೆ ಥ್ಯಾಂಕ್ ಯು ಸೂಪರ್ ಈರ್ನೊಟ್ಟು ಕುಲ್ಲನ್ನು ಒಂಜಿ ಖುಷಿ ಆಕ್ಚುಲಿ ನಮ್ಮ V4 ನ್ಯೂಸ್ ದ ನೆಟ್ ಎಲ್ಲ ನಿಕ್ಲೆ ಧನ್ಯವಾದ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ V4 ನ್ಯೂಸ್ ದ ಇಡೀ ತಂಡಕ್ಕೆ ಎಂಕ್ಲ ಸರಿ ಇಡು ಥ್ಯಾಂಕ್ ಯು ಓಕೆ ಖಂಡಿತ ಎಂಕ್ಲ ಓವಲ್ಲ ಹೊಸ ಸಿನಿಮಾ ಬದನ ಖಂಡಿತ ಅಲ್ಲ ನಮ್ಮ ಒಂಜಿ ಸಪೋರ್ಟ್ ಮಲ್ಪೇಪಲ್ಲ ಸಂಚನೆ ವರ್ಷಂ ಪ್ರತಿ ಕೊರ್ಪುನ ಅಂಚಿನ ಸೇವೆ ಎಂಕ್ಲು ಕೊರ್ತಾ ಎಂಕ್ಲ ಬೈತಾರಿಡೆ ಸೊ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸುರೇಶ್ ಶೆಟ್ಟಿ ಸರ್ ಅಂಡ್ ವಿಸ್ಮಯ್ ವಿನಾಯಕ್ ರೂಪೇಶ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ನಮ್ಮ ಈ V4 ನ್ಯೂಸ್ ಪರವಾದ ನಿಕ್ಲ ಸಿನಿಮಾ ಹೆಡ್ಡ ಬಲಿಪಾಡು ಸೊ 100 ಡೇಸ್ ಬಲಿಪಾಡು ಆ್ಯಂಡ್ ಅಂಚೆನೆ ಪ್ರೊಡ್ಯೂಸರ್ ಪಾಡ್ದಿನ ಅಂಚಿನ ಕಾಸಾರೆ ಕಂಪ್ಲೀಟ್ ಪಿರ ತಿಕ್ಕಾಡು ಸಿನಿಮಾ ಮಾತಾಡ್ನಲ್ಲ ಬಾಯ್ಡ್ ಎಡ್ಡೆ ಪನ್ಮಂಜಿ ಪಾತೆರಕ್ಕೆ ಏನಡೆ ಪಂದು ಎಂಗ್ಲ ಈ ಕಾರ್ಯಕ್ರಮ ಮುಗಿತಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಹಿಯರ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊ ವೆಲ್ ಪ್ರೀತಿಯ ವೀಕ್ಷಕರೇ ಇನ್ನಿತ ಕಾರ್ಯಕ್ರಮ ನಮ್ಮ ಮುಗಿತೊಂದಿಲ್ಲ ಸೊ ಮಾತೇರ್ಲ ಅಮೇರ್ ಪೊಲೀಸ ಸಿನಿಮಾನ್ ತೂದು ಸೊ ಇಡೀ ಚಿತ್ರತಂಡಕ್ಕೆ ಸಪೋರ್ಟ್ ಮಲ್ಪಡು ಒಂದು V4 ದ ಮೂಲಕ ಎಂಗಳು ವಿನಂತಿ ಮಲ್ತೊಂದಿಲ್ಲ ಸೊ ಫೈನಲಿ ಇನ್ನಿತ ಕಾರ್ಯಕ್ರಮ ಮುಗಿತೊಂದಿಲ್ಲ ಆ್ಯಂಡ್ ದಿಸ್ ಇಸ್ ವಿಜಯ್ ವಿನಯ್ signing off from this program. Until then, bye bye, take care and stay tuned to V4.